ಕುಡ್ಲದಕುಲು ಈಸ್ ಅ ಇಮೋಷನ್. ಮರಿಯಲಡ್ ಬೆನ್ನಿ ಬೊಕ್ಕ ಸುಗ್ಗಿದ ಬೆನ್ನಿ ಬೊಕ್ಕ ಲಾಸ್ಟಿಗೆ ನೀರಿತ್ತಿನಾಗಲಿಗೆ ಲಾಸ್ಟ್ ಒಂದು 3 ದಿನ ತಬ್ಬುಳೆ ಅಂಚ ಅವು ಪೂರ ನೆನಪುಂಡು ನಂಗೆ ಅಟ್ಟರೆ ಬೊಕ್ಕ ಎಲ್ಲಿ ಪುನಃ ಕಂಡೋಡು ಗೊಬ್ಬುನ ಕ್ರಿಕೆಟ್ ಗೊಬ್ಬುನ ಕಂಡೋಡು ಇತ್ತೆ ಕಂಡೋನೆ ಹೆಚ್ಚಿ ಉರುಟು ಪರ್ಬ ಪುರ ಒಂಜಿ ದೀಪಾವಳಿ ಪನ್ನಗ ಊರುಡು ಮಸ್ತ್ ಗಮ್ಮತ್ ಅವು ಮಲ್ತಿನ ನೆಂಪುಂಡ ಪಟಾಕಿ ಪನ್ನಗ ದುಂಬು ಬಾರಿ ರೇರ್ ಇರೆಗಪ್ಪಗನ ಇತ್ತಿನದಲ್ಲ ದುಂಬು ಪಟಾಕಿ ದುಡ್ಡು ತಿಕ್ಕೋಣ ಬಾರಿ ಭಂಗ ಐತಂడి ಪಪ್ಪ ಅಮ್ಮ ದುಡ್ಡು ಅಪ್ಪ ಬಾರಿ ಭಂಗೆ ದುಂಬು ಈ ಪ್ರಕಾಶ್ ರೈ ಬರ್ತದೆ ಅಲ್ಪದಾಗಲಿಗೆ ಒಂದು ಮಂದಿ ಪಿತ ಇದೆ ಐತೆ ಬರ್ತದೆ ಅವಳು ಎಲೆಕ್ಷನ್ ಉಂಟದು ಅವು ಅಕಲ್ ಪೂರ ಉಂಡತೆ ಈ ಡಿಸ್ಟರ್ಬ್ ಮನ್ಪನಾಗ ಬೊಕ್ಕ ಟ್ರಬಲ್ ಮನ್ಪನಾಗ ಅಕಲ್ಲ ಒಂಜಿ ಡಿಸೈಡ್ ಮಾಡ್ಬೇಕು. ಪುತ್ತೂರು ಜಾತ್ರೆ ಪುತ್ತೂರು ಜಾತ್ರೆ ಅವು ಮಲ್ಲಿಂಗೇಶ್ವರ ದೇವರನ್ನ ಅವು ಹೈಲೈಟ್ ಒಂಜಿ ಶೆಟ್ಟಿ ಗ್ಯಾಂಗ್ ಬೈದ ಇದು ದಾದೆ ಗೊತ್ತಂಡೆ ಕುಡ್ಲದಾಗಲಿಗೆ ಅವು ಎಕ್ಸ್ಪೆರಿಮೆಂಟ್ ಮಾಡಿದ ಆಗಲ್ಲ ಒಂಜಿ ನೇಚರ್ ಅವು ಸುಮಾರು ಜನ ಆಟದಾಗಲು ಪೂರ ಎಂಕ್ಲಿನ ಊರುಡು ಕುತ್ಯಾಲ ದಾಸಪಣ್ಣೆಂದಿತ್ತೇರು ಆರು ಮಲ್ಲ ದಾಸಪ್ರೈ ಪುತ್ತೂರು ಆರು ಇಲ್ಲ ಬರಿ ಇಟ್ಟಿತ್ತೇರು. ನಮಸ್ತೆ ಸರ್. ನಮಸ್ತೆ. ಕುಡ್ಲದಕಲು ಚಾನೆಲ್ಗೆ ಸ್ವಾಗತ. ಕುಡ್ಲದಕಲು ಪನ್ನಗ ಇರೆಗೆ ನೆನಪಾಪನ ವಿಷಯದಾದೆ ಕುಡ್ಲ ಮಣ್ಣ ಸುಮಾರು ನೆನಪಾಪುಂಡು ಪೂರ ನಮ್ಮ ಊರತ್ತೆ ನಮ್ಮ ಊರು ಮೇಯ್ನ್ ನಮ್ಮ ಓಲು ಪೋಂಡಲ್ಲ ಓಲು ಇತ್ತಿನಲ್ಲ ಓಲು ಹೆಂಚಿನ ಮಂತಿನಲ್ಲ ನಮ್ಮ ಬೇಸಿ ಕುಡ್ಲತ್ತೆ ಕುಡ್ಲ ಪಂಡ ನಮ್ಮ ಸಂಸ್ಕೃತಿ ತುಳುನಾಡದ ಸಂಸ್ಕೃತಿ ತುಳುವೇರು ಮಕ್ಕ ಪೂರ ಮಿಕ್ಸ್ ಜನಾಂಗ ಏರಿತ್ತಿನಲ್ಲ ಜಾಸ್ತಿ ಕುಡ್ಲಾಡು ಪೂರ ತುಳುವೇ ಪಾತೇರ್ನು ಅಂಚದೊಂದು ಪ್ರೀತಿ ಮಕ್ಕ ಕುಡ್ಲದಾಗಲು ಬಿದಾಯ್ತು ತಿಕ್ಕಿನ ಆಯ್ಕೆ ಡಬಲ್ ಪ್ರೀತಿ ತೋಜ ಬೇರೆ ಆಗಲಿ ಓ ನಮ್ಮೂರದಾಗಲಿ ಹೇಳಿ ಅಂಚ ಕುಡ್ಲ ಬಂಡ ಅಂಚ ಪ್ರೀತಿದ ಸಂಕೇತ. ಈರೆಗೆ ಕುಡ್ಲದ ಒಂಜಿ ಟಚ್ ಬುಡ್ದು ಏತು ವರ್ಷ ಮುಟ್ಟ ಈರು ಊರ್ದ ಟಚ್ ಇಡ್ತಾರೆ 85 86 ಊರು ಬಿಡ್ತೇನೆ ಕಾಲೇಜ್ ಪೂರ 84 ಕಾಲೇಜ್ ಆಂಡ್ 5 ಬಕ್ಕ ಊರು ಬಿಡ್ನೆ ಅಂಚೆನೆ ಮೆಲ್ಲನೆ ಗೋವಾ ಬಾಂಬೆ ಬಕ್ಕ ಬ್ಯಾಂಗ್ಳೂರ್ ಮೆಡ್ರಾಸ್ ಹೈದ್ರಾಬಾದ್ ಇತ್ತೆ ಲಾಸ್ಟ್ ಫೈನಲ್ ಹೈದ್ರಾಬಾದ್ಡಿಲ್ಲ. ಊರ್ದ ದುಂಬುದ ನೆಂಪುಲ್ದಾದ ಉಂಡು ಊರ್ದಾದ ದುಂಬು ಪೂರ ನೆನಪುಂಡು ಒಂಜಿ ಚೂರು ಮರತಿದ್ದ ನಮ್ಮ ಊರ್ದ ನಮ್ಮ ಇಲ್ಲಿ ಪಪ್ಪ ಅಮ್ಮನಗಲು ಬಕ್ಕ ನಮ್ಮ ಸಹೋದರನಗಲು ಬಕ್ಕ ನಮ್ಮ ಜಾಗೆ ನಮ್ಮ ಬುಳೆ ನಮ್ಮ ಕಂಡ ದುಂಬ ಹೆಂಚ ಇತ್ತ ದಾದ ಮಂತೊಂದಿತ್ತ ಪೂರ ನೆನಪುಂಡು ಹೆಂಚ ಬೆನ್ನಿ ಮಂತೊಂದಿತ್ತ ಅಪ್ಪ ಮೇಯ್ನ್ ನಂಗೆ ಕಲ್ಟಿವೇಶನ್ ಮಾತ್ರತೆ ಮತ್ತು ಬಜ್ಜೈ ಇತ್ತ ಹಂಚತ್ತೆ ಇತ್ತೆ ಪೂರ ರಬ್ಬರ್ ಬಜ್ಜೈ ಟೋಟಲ್ ಜಿಯೋಗ್ರಫಿಯೇ ಚೇಂಜ್ ಆಗ್ತಾನೆ ಅಲ್ಪದ ಗ್ರೀನರಿ ಇತ್ತೆ ತುಂಬ ಹಂಚತ್ತೆ ಒಂಜಿ ಕಂಡ ಬೆನ್ನಿ ಬೊಕ್ಕ ಮರಿಯಲಡ್ ಬೆನ್ನಿ ಬೊಕ್ಕ ಸುಗ್ಗಿದ ಬೆನ್ನಿ ಬೊಕ್ಕ ಲಾಸ್ಟಿಗೆ ನೀರಿತ್ತಿನಾಗಲಿಗೆ ಲಾಸ್ಟ್ ಒಂದು 3 ದಿನ ತಬ್ಬುಳೆ ಅಂಚ ಅವು ಪೂರ ನೆನಪುಂಡು ನಂಗೆ ಅಟ್ಟರೆ ಬೊಕ್ಕ ಎಲ್ಲಿ ಪುನಃ ಕಂಡೋಡು ಗೊಬ್ಬುನ ಕ್ರಿಕೆಟ್ ಗೊಬ್ಬುನ ಕಂಡೋಡು ಇತ್ತೆ ಕಂಡೋನೆ ಹೆಚ್ಚಿ ಉರುಟು ಅಂಚ ಅದನ್ನು ಬೆನ್ನಿ ಹೆಚ್ಚಿ ಇತ್ತೆ ಒಂಜಿ ಎರು ಕಟ್ಟದ ಬೆನ್ನಿ ಮನ್ಪನೆ ವೆರಿ ರ್ಯಾರ್ ಪೂರ ಟ್ಯಾಕ್ಟ್ರ್ ಬರ್ಪಿ ಒಂಜೇ ದಿನಟ್ಟು ಪೂರ ಅಡಪುನು ಒಂಜೇ ದಿನಟ್ಟು ಬಿತ್ತನು 4 ತಿಂಗಳು ಕೊಯ್ಪುನು ಅಂಚ ತುಂಬ ಅಂಚತ್ತು ಆಯ್ತು ಪುರ್ಲೆ ಬೇತೆ ಒಂಜಿ ಕಂಡ ಬೆನ್ನಿ ಬಂಡ ಒಂಜಿ 25 ಜನ 30 ಜನ ನಡ್ಪುನು ಆಗಲೇ ಒಂಜಿ ಆ ಪಾರ್ದನ ಬುಕ್ಕ ಆಗಲೇ ಬೇಲೆದಾಗಲು ಬರ್ಪುನು ಆಗಲೇ ಒಂಜಿ ಒಣಗಿಸ್ಬಾಡ್ನು ಮಧ್ಯಾಹ್ನ ಉಣ್ಪುನು ಪತ್ತನು ಬುಕ್ಕ ಲಾಸ್ಟಿಗೆ ಒಂಜಿ ಗಮ್ಮತ್ತದ ಒಣಸಾಗಲೇ ಪೂರ ಅವು ಪೂರ ದುಂಬುದ ಒಂಜಿ ಬೇತೇನೆ ಆಡಲ್ಲ ಇತ್ತೆ ಓನ್ಲಿ ಮೆಮೊರೀಸ್ ಆಯ್ತಾ ಒಂಜಿ 10% ಮಾತ್ರ. ಕಂಬಳ ಪುರ ಇತ್ತಂಡೆ ಇರು ಹೌದು ಇತ್ತೀನಿ ಎಂಕ್ಲನ ಊರುಡು ಕಂಬಳ ಮಲ್ಲ ಇತ್ತದಲ್ಲಾಗ ಈ ಪ್ರೊಫೆಷನಲ್ ಕಂಬಳ ಅಂಚದಲ್ಲ ಜನ ಕಂಡ ಒಂಜಿ ಮಲ್ಲ ಕಂಡಾಗ ಕಂಬಳದ ಕಂಡ ಇನ್ನು ಕೋರುನು ಎಲ್ಲ ಕೋರುನು ಮಣ್ಣಾಗ ಆಯ್ಕೆ ಒಂಜಿ ಸ್ಪೆಷಲ್ ಒಂಜಿ ಇಂಟ್ರೆಸ್ಟ್ ಬೇತೈತಂಡೆ ಏರನ್ನೆಲ್ಲ ಬೆನ್ನಿ ಮನ್ಪಲ್ಲಾಗಲಿ ಭಾರಿ ಮಲ್ಲ ಕಂಡೈತಾನೆ ಒಂಜಿ ಲಾಸ್ಟಿಗೆ ಒಂಜಿ ಐನಾಜಿ ಜೋಡು ಎರು ಬಂದಾಗ ಒಂಜಿ ಗಿಡ ಪುಣ ಪತ್ತುನ ಎಣ್ಣೆ ಎರು ಬಲ್ತಿನ ಇಟ್ ಈಸ್ ನಾಟ್ ಎ ಕಾಂಪಿಟೇಷನ್ ಅತ್ತೆ ಅಕಲ ಒಂಜಿ ಸಂಸ್ಕೃತಿ ಬೆನ್ನಿ ಮಂತದಾದ ಒಂಜಿ ಲಾಸ್ಟ್ ದಿನ ಎರಿಗಿಡ ಪುಣ ಅವು ಪರ್ಬ ಪುರ ಒಂಜಿ ದೀಪಾವಳಿ ಪನ್ನಗ ಊರುಡು ಮಸ್ತ್ ಗಮ್ಮತ್ ಪಟಾಕಿ ಪನ್ನಗ ದುಂಬು ಬಾರಿ ರೇರ್ ಇರೆಗಪ್ಪಗನ ಇತ್ತಿನದಲ್ಲ ದುಂಬು ಪಟಾಕಿ ದುಡ್ಡು ತಿಕ್ಕೋಣ ಬಾರಿ ಭಂಗ ಐತಂడి ಪಪ್ಪ ಅಮ್ಮ ದುಡ್ಡು ಅಪ್ಪ ಬಾರಿ ಭಂಗೆ ದುಂಬು ಪೂರ ಎಂಗಿಲಿನ ಪೂರ ಪ್ರಾಬ್ಲಮ್ ದಾದ ಮಂಡ ಎಂಗಿಲಿನ ಜಾಗ ಪೂರ ಸುಮಾರು ಇತ್ತಂಡು ಪಪ್ಪ ಅಮ್ಮಗೆ ಆಡ ಒಕ್ಕೆಲ್ಲಕ್ಕಲ ಈ ಕಾನೂನು ಬರ್ತದೆ ಎಂಗಿಲಿನ ಒಕ್ಕೆಲ್ಲಕ್ಕಲು ತಿಂದೇರು ಸುಮಾರು
ಅಂಚೆ ಅದು ಪುನಗ ಬಂಗಡು ಕೋರ್ಟ್ ಕೇಸ್ ಆ ಒಂದು ಬಟ್ ಪರ್ಬದ ಪಗ ಪೂರ ಪರ್ಬ ಮಣ್ಣ ಒಂಜಿ ಸ್ಪೆಷಲ್ ಅಟ್ಮಾಸ್ಫಿಯರ್ ಕ್ರಿಯೇಟ್ ಆಪುಂಡು ಇಲ್ಲಾಡು ಅಂಚ ಒಂಜಿ ಒಣಸಿಡು ಡಿಫ್ರೆನ್ಸ್ ಉಪ್ಪುಂಡು ಬಿಕ್ಕ ಪಟಾಕಿ ಪೂರ ಬರಿತಾಕೆಲ್ಲ ಪೂರ ಎಂಕೆಲ್ಲ ಪುಡತ್ತದ ಆಂಡ ಪಟಾಕಿ ಪೂರ ಹಳ್ಳಿಡು ಪೂರ ಆತ ಮಲ್ಲ ಸಂಗತಿ ಇಟ್ಟಿದಾಲ ಇಜ್ಜಾಂಡ ಪಗ ಪೂರ ಇತ್ತಂಡು ಏನ ಎಂಜಿನ ಎಲ್ಲೆಲ್ಲದಿದ್ದು ಗುದ್ದೊಂದಿತ್ತ ಬಿಕ್ಕ ಒಂಜಿ ಕೇಬುದ ಒಂಜಿ ಪಿಸ್ತೂಲು ಅಂಚೆ ಪೂರ ಅವು ಪೂರ ಇತ್ತೆ ಪಟಾಕಿ ಹೊಂಡ ಬೇತೇನೈತಿ ಪುತ್ತೂರು ಜಾತ್ರೆ ಪುತ್ತೂರು ಜಾತ್ರೆ ಅವು ಮಲ್ಲಿಂಗೇಶ್ವರ ದೇವರನ್ನ ಅವು ಹೈಲೈಟ್ ಆಣಂಜರು ಏಪ್ರಿಲ್ 17 ತಾರೀಕಿಗೆ ಇತ್ತೆಲ್ಲ 17 ತಾರೀಕಿಗೆ ಬೆಡಿ ಬೈಯಾಗ ಕಂಡೋಡು ಬೆಡಿತ ಕಂಡೋಡು ನಮ್ಮ ಪೋದು ಅಲ್ಪ ಆ ತೊಟ್ಟಿಲ್ಡು ಕುಲ್ಲುನ ಬಕ್ಕ ಸ್ವೀಟ್ಸ್ ತಿನ್ಪುನ ಬಕ್ಕ ಅಂಚಿಂಚಿ ತಿರುಗುನ ಬಕ್ಕ ಕೆಲವು ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು ಬಕ್ಕ ರಾತ್ರಿ ಒಂಜಿ ಯಕ್ಷಗಾನ ತೂಪುನ ಒಂದು ಪೂರ ಮರಳು ಜೋರಿತ್ತು ಅಪ್ಪಾಗ ಬೊಕ್ಕ ಒಂಜಿ ಟೋಟಲಿ ಅವು ಒರಿಯಾದ ಬೋದು ಎಂಟರ್ಟೈನ್ಮೆಂಟ್ ಆಯ್ತು ಒಂಜಿ 10 ಜನ ಜೋಕುಲು ಪೂರ ಸೇರ್ದು ಕಾಲೇಜಿದಾಗಲು ಹೈಸ್ಕೂಲ್ ಪುನಗ ಹೈಸ್ಕೂಲ್ದಾಗಲು ಪೋದು ತೂದು ಬಾರಿ ಒಂಜಿ ಮಜಾ ಇತ್ತಂಡು ಪುತ್ತೂರ್ದ ಜಾತ್ರೆ ಮಂಡ ಸ್ಪೆಷಲ್ ಒಂಜಿ 3-4 ದಿನ ದೇವಸ್ಥಾನ ಪೋದು ಅಲ್ಪದ ಫಂಕ್ಷನ್ಸ್ ಪೂರ ತೂಪುನ ಬಾರಿ ಇಂಟ್ರೆಸ್ಟ್ ಅಪ್ಪಾಗ ಪೂರ ಪುತ್ತೂರ್ದು ಇರು ಫಸ್ಟ್ ಇಡೀ ಬಾಂಬೆಗೆ ಹೋದು ಪುತ್ತೂರು ಕಾಲೇಜ್ ಆಯ್ಬಿಟ್ಟಿಗೆ ಬೊಕ್ಕ ಒಂತ ಸಮಯ ಗೋವಾಡಿತ್ತೆ ಒಂಜಿ ವರ್ಷ ಮಟ್ಟ ಐದು ಬೇಕಾ ಬಾಂಬೆ ಹೋದು ಫಸ್ಟ್ ಜಾಬ್ ಬಾಂಬೆಡಿನ ಹೋಟೆಲ್ ಐದು ಬೇಕಾ ಹೋಟೆಲ್ ಉಪ್ಪುನಾಗೇ ನಮ್ಮ ಅಭಯನಾಡು ಆರು ಹಿಂಗೊಂಜಿ ಫಸ್ಟ್ ಪಿಕ್ಚರ್ ತವ್ರ ಮನೆ ಕನ್ನಡ ಅವಕಾಶ ಕೊರಿಯರು ಆ ಪಿಕ್ಚರ್ ಹಿಟ್ ಗೋವಾಡ ಎಂಗ್ಲ ರಿಲೇಷನ್ ಮಾಮ ಇತ್ತೀರ ಅವಾಗ ಅಡೆ ಪೋಯಿನ ಒಂಜಿ ದಾದಾಲ ಆಪುಣ ಸಿಟಿಗೆ ಪೋಯಿನ ಬಟ್ ಗೋವಾ ನಂಗೆ ಆತ ಇಂಟ್ರೆಸ್ಟ್ ಆಯ್ತು ಅದೆಲ್ಲ ಅಡ್ವಾಂಟೇಜ್ ಇಜ್ಜಿ ಗೋವಾ ಇಸ್ ಎ ಫನ್ ಲವಿಂಗ್ ಪೀಪಲ್ ಆತಿ ಇದಾಗ ಮಜಾ ಮನ್ಪುನಗ್ಲಿಗೆ ಮಾತ್ರ ಅವು ಮತ್ತು ಆತ ಮಲ್ಲ ಸ್ಕೋಪ್ ಇಜ್ಜಿ ಗೋವಾ ಅಪ್ಪಾಗ ಗೋವಾ ಆತ ಇಂಪ್ರೂವ್ ಆದಿಜ್ಜಾಂಡು ಇಟ್ ಇಸ್ ಅ ಸ್ಮಾಲ್ ಡೆಸ್ಟಿನೇಷನ್ ಇತ್ತೇ ಗೋವಾ ಅಂಡಲ್ಲ ಇಟ್ ಈಸ್ ಎಡ್ ಹಬ್ ಅಪ್ಪಾಗ ಫಾರಿನ್ದಾಗಲು ಜಾಸ್ತಿ ಇರ್ತಾರೆ ಇತ್ತೆಜ್ಜಿ ಇತ್ತೆ ಪೂರ ಲೋಕಲ್ದಾಗಲು ಪೂರ ಪ್ರಾಬ್ಲಮ್ ಅಂತಂದಿಲ್ಲ ಫಾರಿನ್ದಾಗಲಿಗೆ ಬಿದೈದು ಬರ್ಪನಾಗಲಿಗೆ ಅವಳು ಒಂಜಿ ದಾದಾನೆಲ್ಲ ಅಂಚಿ ಇಂಜಾಂಡಾಗಲಿ ಒಗ್ಗಟ್ಟಾದ ಒಂಜಿ ನ್ಯೂಸೆನ್ಸ್ ಅವಳು ಗೋವಾಡು ಲೋಕಲ್ದಾಗಲೇನ ಬಟ್ ಅವು ಒಂಜಿ 7-8 ತಿಂಗಳು ಒಂಜಿ ವರ್ಷ LLB ಮಂತೆ ಅವಳು ಒಂಜಿ ವರ್ಷ LLB ಮಂತೆ ಬಗ್ಗೆ ಹೆಂಗೆ ಆತ ಇಂಟ್ರೆಸ್ಟಿಂಗ್ ತೋಚಿ ಬಾಂಬೆ ಅಪ್ಪಾಗ ನಮ್ಮ ಕುಡ್ಲದಾಗಲಿ ಪೂರ ಹಬ್ ಬಾಂಬೆನೇ ಮೇಯ್ನ್ ನಮ್ಮ ಮಲ್ಲ ಕನೆಕ್ಷನ್ಸ್ ಪೂರ ಬಾಂಬೆಡು ನಮ್ಮ ನೆಕ್ಸ್ಟ್ ಡೆಸ್ಟಿನೇಷನ್ ದುಬೈ ಬೇರೆ ಫಾರಿನ್ ಅಬ್ರಾಡ್ಗೆ ಜಾಬ್ ಸೀಕರ್ಸ್ ಇರತ್ತೆ ಆಗಲಿ ಪೂರ ಬಾಂಬೆ ಒಂಜಿ ಹೆಡ್ ಆಫೀಸ್ದಲ್ಲೇ ಅಪ್ಪಾಗ ಭಾರಿ ಎಡ್ಡೆತ್ತಿಂಡು ಬಾಂಬೆ ಅಂಚ ಒಂಜಿ ಹೋಟೆಲ್ಗೆ ಎಕ್ಸ್ಪೀರಿಯನ್ಸ್ ಕೂಡ ಅದು ಹೋಟೆಲ್ ಜಾಬ್ ಸೇರಿದು ಐ ವಾಸ್ ಟ್ರೈಯಿಂಗ್ ದುಬೈ ಅಂಚ ಪೋಯಿ ಅಂತ ಊರು ಬರ್ಚಿ ಬಂದದ್ದು ಡಿಸೈಡ್ ಆದಿತ್ತೆ ಬಟ್ ಅಪ್ಪಗನೇ ಆ ಟೈಮ್ಡೆ ಅಬ್ಬಾಯಿ ಪರಿಚಯ ಆದ ಅವ್ರು ನಂಗೆ ಕೊಂಚ ಅವಕಾಶ ಕೊರಿಯರು ಅವ್ರು ಬಾಂಬೆ ಬರೋದಿತ್ತೀರ ಅಪ್ಪಾಗ ಆ್ಯಕ್ಚುಲಿ ಫಿಲ್ಮ್ ಆತ ಇಂಟ್ರೆಸ್ಟ್ ಇಜ್ಜಾಂಡಿಗೆ ಅತ್ತ ಇಂಟ್ರೆಸ್ಟ್ ಬಂಡ ಜಾಯಿನ್ ಆಪನ ಇದು ದುಂಬ ಇಜ್ಜಾಂಡು ಜಾಯಿನ್ ಆಯ್ನಿದ್ ಬುಕ್ಕ ಜಾಯಿನ್ ಇಜ್ಜಿ ಭಾರಿ ತೂತೆ ರಾಜ್ಕುಮಾರ್ನ ಪಿಕ್ಚರ್ ಬಕ್ಕ ವಿಷ್ಣುವರ್ಧನ್ ಭೂತಯ್ಯನ ಮಗ ಅಯ್ಯೋ ಅಂಜಪ್ಪ ಪುತ್ತೂರ್ದಾಗಲು ಪೂರ ಜಾಸ್ತಿ ಪಿಕ್ಚರ್ ಅನ್ನು ಬಂಡದ ಅಪ್ಪಗದ ಟೈಮ್ ಉಂಡದೆ ಅಪ್ಪಗ ಒಂದೇ ಥಿಯೇಟರ್ ಇರ್ತೇನೆ ಅರುಣ ಭಾರಿ ಕಮ್ಮಿ ಪಿಕ್ಚರ್ ಪಂಡ ನಮ್ಮ ಪ್ರೊಫೆಷನೇ ಬೇತೆ ಅಪ್ಪಗ ನಮ್ಮ ಸೋಚೆ ಬೇತೆ ಗೊತ್ತಾಣತ್ತೇರಿ ನಮ್ಮ ದಾದ ಆಲೋಚನೆ ಅನ್ಕೊಂಡ ಅವು ಒಂಜ ಕೃಷಿ ಈಜಿನ ಒಂದು ಎಂಜಿನ ಗಲಾಟೆದ ಜೋಕುಲು ಈಜಿನ ಕಲ್ತದ ಬಿಟ್ಟಿಗೆ ಜಾಬ್ ಡೈರೆಕ್ಟ್ ಜಾಬ್ ಬಂಡ ಪಿಕ್ಚರ್ದ ಗಂಧಗಾಳಿ ಅವು ಇತ್ತೆ ಶುರುವಾಯಿನಿ ಊರದಾಗಲೇ ಪೂರ ನಮಗಾಯ್ತಾ ಅಂದು ಇಜ್ಜಾಂಡು ದುಂಬು ಇತ್ತೀರು KN ಟೈಲರ್ ಅಕಲು ಪೂರ ಪಿಕ್ಚರ್ ಮಂತಂದಿತ್ತಾರೆ ಅಗಲೇ ಕೊಂಚ ಬಟ್ ಪಿಕ್ಚರ್ ಮನ್ಪುನ ಪ್ರೊಡಕ್ಷನ್ ಆ್ಯಕ್ಟಿಂಗ್ ಸೈಡೆಡ್ ನಂಗೆ ಆತ ಟಚ್ ಇಜ್ಜಾಂಡು ಪುತ್ತೂರು ಆ್ಯಕ್ಚುಲಿ ನಮ್ಮ ಒಂಜಿ ಕುಂದಾಪುರ ಸೈಡ್ದು ಕಾಶಿನಾಥ್ ಬತ್ತೇರು ಫಸ್ಟ್ ಐದು ಬೇಕಾ ಆ್ಯಕ್ಟರ್ ಅದು ಹೀರೋ ಅದು ಬತ್ತೇನೆ ಫಸ್ಟ್ ನಮ್ಮನೆ ಪುತ್ತೂರು ಪೂರ್ಡ್ ಎಂಚೆತ್ತಂడి ರಿಯಾಕ್ಷನ್ ಪೂರ ಫಸ್ಟ್ ಪಿಕ್ಚರ್ ದಾದೆ ಗೊತ್ತಿಂದೆ ಸೂಪರ್ ಹಿಟ್ ತವ್ರ ಮನೆ ಸೂಪರ್ ಹಿಟ್ ಹೌದು ದಟ್ ಇಸ್ ನೆಕ್ಸ್ಟ್ ಫಸ್ಟ್ ಸ್ಟಾರ್ಟ್ ಆದಾಗ ಎಂಕೆ ಗೊತ್ತಿದ್ದಿ ಈ ಪಿಕ್ಚರ್ ಎಂಚೆ ಮನ್ಪುನು ಏತು ದಿನ ಬೋಡಾಪುಣು ಇಂದತ್ತ ಪಬ್ಲಿಸಿಟಿ ಎಂಚಿನ ಬೊಕ್ಕ ಅವು ಆಟೋಮೆಟಿಕ್ ಹಂಗೆ ಏನು ಕಲ್ತೊಂದು ಪೋಯಿ ನಾವು ಬೋರ್ಡಿಂದೇ ಕಲ್ತನ ಆಗ್ತಾವೆ ಇತ್ತೆ ಮೂಲ ಪಿಕ್ಚರ್ ಅನೌನ್ಸ್ ಆಗಿಬಿಟ್ಟಿಗೆ ಪೇಪರ್ ಬರ್ತಂಡು ಬಯ್ಯನಾಗ
ಓ ಈ ಆ್ಯಕ್ಟ್ ಮಾಡ್ತದಲ್ಲಾಗೆ ಪುತ್ತೂರು ತಬ್ಬರು ಅಬ್ಬಾಯಿ ನಡ್ನ ಪಿಕ್ಚರ್ ಅಗಲೇ ಕ್ವಶನ್ಗೆ ಪುತ್ತೂರು ಪೋನಾಗಲ್ಲ ನಂಕದಲ್ಲ ಆಯ್ತು ಒಂಜಿ ಮಲ್ಲ ಡಿಫ್ರೆನ್ಸ್ ಇಜ್ಜಂಡು ದಮಣ ಆತ ಮಲ್ಲ ಆಯ್ತಾ ಕ್ರೇಜ್ ಗೊತ್ತಾಯ್ನ ಇಂಕ ತವರು ಮನತ ಏನು ರಿಲೀಸ್ ಆಯ್ನದು ಬುಕ್ಕ ಪೂರಕ್ಕೆಲ್ಲ 4 ಜನ ಬರ್ತದೆ ಪಾತಿರ್ಪೇರಿ 4 ಜನ ಬರ್ತದೆ ಪಿಕ್ಚರ್ ನೋಡಿದ್ದೀವಿ ನಿಮ್ಮದು ಚೆನ್ನಾಗಿದೆ ಪಿಕ್ಚರ್ ಎಡ್ಡೆತ್ತನ್ನ ಪಿಕ್ಚರ್ ಇಟ್ಟಾಣ ಮಾತ್ರ ರೆಸ್ಪಾನ್ಸ್ ಉಪ್ಪುಂಡು ಏನು 1000 ಪಿಕ್ಚರ್ ಮನ್ಪುಲೆ ಪಿಕ್ಚರ್ ಇಟ್ಟ ಅವಡು ಪಿಕ್ಚರ್ ಇಟ್ಟ ಇಜಿಂದ ಇಲ್ ನಾಟ್ ಬಿ ಐಡೆಂಟಿಫೈಡ್ ಆ್ಯಂಡ್ ಇಜ್ಜಿನಲ್ಲ ಒಂಜಿ ಹೀರೋ ಫಿಗರ್ ಪನ್ನಗ ಹೈಟ್ ಆ್ಯಕ್ಚುಲಿ ಅಪ್ಪಾಗ ಆತ ಹೈಟ್ ದಕ್ಲೆ ಏರ್ಲ ಇಜ್ಜಂಡು ತೋಜರು ಕನ್ನಡಲ್ಲ ಆತೆ ಕನ್ನಡ ಹೈಟ್ ಇತ್ತಿರು ಅಂಬರೀಷ್ ಆರ ಹೈಟ್ ಇತ್ತಿರು ಎಡ್ಡೆ ಹೈಟ್ ಇತ್ತಿರು ಎಡ್ಡೆ ಪರ್ಸನಾಲಿಟಿ ಬೊಕ್ಕ ಬೇರೆ ಪ್ರಭಾಕರ್ ಇತ್ತಿರು ಅಗಲ್ ಪೂರ ಸೀನಿಯರ್ಸ್ ಪೂರ ಇತ್ತಿರು ಮ್ಯಾಸಿವ್ ಏನೋ ಒಂಜಿ ಸ್ಪೆಷಲ್ ಎಂಕಪ್ಪಾಗ ಈ ರವಿಶಾಸ್ತ್ರಿನ ಹೈಟ್ ಅಂತ ಪಂಡು ಇತ್ತಿರು ತುಂಬ ಕ್ರಿಕೆಟರ್ ರೈಸರ್ ಏನೋ 6'2" 6'2" ಮೋಸ್ಟ್ಲಿ ಅಂದ್ ಈ ಹೈಟ್ ಹೆಂಗೆ ತೆಲುಗು ಪಿಕ್ಚರ್ಗೆ ಅಡ್ವಾಂಟೇಜ್ ಅಂಡ್ ಮ್ಯಾನ್ಲಿ ಲುಕ್ ಅಂದ ಮಾಸ್ ಆ್ಯಕ್ಷನ್ ಪಿಕ್ಚರ್ ಭಾರತ್ ಬಂದ್ ಪೊಲೀಸ್ ಬ್ರದರ್ಸ್ ಮೌನ ಹೋರಾಟಂ ಅವೊಂಜಿ ಅಲ್ಪ ತೆಲುಗುದಾಗಲೇ ಪೂರ ಇದು ಎನಿ ಟೈಮ್ ತೆಲುಗುದಾಗ ಹೀರೋನಾಗಲೇ ಅಂತಲೇ ದೇ ಆರ್ ಬಿ ಲುಕಿಂಗ್ ವೈಸ್ ಬೊಕ್ಕ ಅಗ್ಲನ ಒಂಜಿ ಅಪ್ರೋಚ್ ಪೂರ ಡಿಫ್ರೆಂಟ್ ಉಂಟು ಅವಲ ಅಂದ್ ಬೊಕ್ಕ ಮುಲ್ಪಡ್ದು ಜನರಲ್ ಅದ್ಲ ಅಲ್ಪ ಸೆಟ್ಟೆಡ್ ಆವಡು ಫ್ಯಾನ್ಸ್ಗೆ ಆವಡು ಆರ್ಟಿಸ್ಟ್ ಮಸ್ತ್ ಮರ್ಯಾದೆ ಗೌರವ ಅಲ್ಲ ಅಂದ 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 ಮರ್ಯಾದೆ ಗೌರವ ಫ್ಯಾನ್ಸ್ನಾಗಲೂ ಪೂರ ಸಪ್ರೇಟ್ ಇತ್ತೆ ದಾದಾತನ ಗೊತ್ತಾನೆ ಇಟ್ಟೆ ಪೊಲಿಟಿಕಲ್ ಪಾರ್ಟಿದಲ್ಲೆಗ ಫ್ಯಾನ್ಸ್ ಒರಿಯನ ಫ್ಯಾನ್ಸ್ ಒರಿಯಾಗ ಅಪ್ಪುಜಿ ಒರಿಯನ ಫ್ಯಾನ್ಸ್ ಒರಿಯನ ಎಂಗಿಲು ಆಯದು ಮಿತ್ತು ಬಿತ್ತು ಫ್ಯಾಮಿಲಿದಲ್ಲೇ ಫ್ಯಾನ್ಸ್ ಉಂಡು ಇತ್ತೆ ಇರು ಚಿರಂಜೀವಿನಲ್ಲ ಅಲ್ಲು ಅರ್ಜುನಲ್ಲ ಇಶ್ಯೂ ನಡತೊಂದುಂಡು ತುಲಿ ಅಕ್ಲನ ಫ್ಯಾನ್ಸೇ ಡಿವೈಡ್ ಆವೊಂದುಲ್ಲೆ ಅಂಚು ಐಡೆಂಟಿಟಿ ಕ್ರೈಸಿಸ್ ಆತನಿತ್ತೆ ಟೋಟಲಿ ದುಂಬ ಅಂಚತ್ತು ದುಂಬು ಪಿಕ್ಚರ್ ಎಡ್ಡೆತ್ತಿನ ತೆಲುಗು ಫಿಲ್ಮ್ ಎಡ್ಡೆತ್ತಿಂದ ಹೀರೋ ಇருந்து ಪಿಕ್ಚರ್ ಎಡ್ಡೆತ್ತಿನ ಪೂರ ಪಿಕ್ಚರ್ ಹಿಟ್ಟಿಂದ ಲೆಕ್ಕ ಸಬ್ಜೆಕ್ಟ್ ವೈಸ್ ಅಂಚ ಅಲ್ಪದ ಹೀರೋನಾಗಲೇ ಭಾರಿ ಮರ್ಯಾದೆ ಹೀರೋಯಿನ್ ಒಟ್ಟಿಗೆ ಈರಿನ ರಿಲೇಷನ್ಸ್ ಆವಡು ಊರ್ದಕ್ಲ ಆವಡು ಯಾರೆಲ್ಲ ಬೆಂಗಳೂರಿಗೆ ಟಚ್ಗೆ ಈಗಿನ ಪಿಕ್ಚರ್ಗೆ ಬರೋಡು ಪಂಡದ ಈರನ್ನು ಬೇರೆ ಬುರ್ದಕ್ಲ ಎಲ್ಲ ಇಜ್ಜರ ಅಂಚದಲ್ಲ ಕೆಲವರೇ ಬಟ್ ಅವು ದಾದ ಗೊತ್ತೇನೆ ಯಾನು ಊರುಡು ಬಾರಿ ಕಮ್ಮಿ ಅವು ಆತ ಸುಲಭ ಇಜ್ಜಿ ಪಿಕ್ಚರ್ ಬರ್ಪುನ ಪೋಪುನ ಪುಣ ಇಟ್ ಈಸ್ ಒಂತೆ ನಮ್ಮ ಹಾರ್ಡ್ ವರ್ಕ್ ಮಾಡ್ಬೋಡು ಒಂತೆ ನಮ್ಮ ಡೆಸ್ಟಿನಿ ಆತಿ ಅವು ಡೆಸ್ಟಿನಿ ಐತೆ ಒಂಜಿ ಅವಕಾಶ ತಿಕ್ಕಿನಾಗ ನಮ್ಮ ఆయన ಒರಿಪಾವಡು ఆయన ಮೇಂಟೈನ್ ಮಾಡ್ಬೋಡು ಅವು ಎಂಚ ದುಂಬು ಪೋಪುನ ಒಂಜಿ ಪಿಕ್ಚರ್ ಹಿಟ್ ಆಗಿಬಿಟ್ಟಿಗೆ ನಮ್ಮ ನೆಕ್ಸ್ಟ್ ಪಿಕ್ಚರ್ ಕೂಡ ಸಬ್ಜೆಕ್ಟ್ ಸೆಲೆಕ್ಟ್ ಮಾಡ್ಬೋಡು ಡೈರೆಕ್ಟರ್ ಸೆಲೆಕ್ಟ್ ಮಾಡ್ಬೋಡು ಪ್ರೊಡ್ಯೂಸರ್ ಸೆಲೆಕ್ಟ್ ಮಾಡ್ಬೋಡು ಈ ಪಿಕ್ಚರ್ ರಿಲೀಸ್ ಆಪುಡ ಇಜ್ಜ ಅವು ಪೂರ ತೂನಡಪುಂಡು ಇಟ್ ಈಸ್ ಎ ಬಿಗ್ ರಿಸ್ಕ್ ಆ್ಯಕ್ಚುಲಿ ಅಂಚನೆ ತೆಲುಗುಡು ಉಂಡತೆ ತೆಲುಗುದಾಗಲು ಪೂರ ಪಿದಾಯ್ದು ಬತ್ತನಾಗಲಿ ಈಗ ಪೂರ ಡಿಸ್ಕರೇಜ್ ಮನ್ಪುಜೇರಿ ಎನ್ಕರೇಜ್ ಮನ್ಪೇರು ಆಗ್ಲಿ ದಯಪಂಡ ಪ್ರಾಡಕ್ಟ್ ಆಗ್ಲಿಗೆ ಟೋಟಲಿ ನೆಟ್ ಆ ಹೀರೋ ಹಿಟ್ಟಾಂಡು ಆ ಮಲ್ಲ ಜನ ಅಂಚ ಆ ಥಿಂಕಿಂಗ್ ಇಜ್ಜ ಆಗ್ಲಿ ಇನ್ನೆಮಿಟ್ಟ ಇಜ್ಜಾಂಡು ಮುರಾಣಿ ಮುಟ್ಟ ಇತ್ತೆ ಒಂತೆ ಆಲೋಚನೆ ಅನ್ಪೇರಾಗಲ್ಲ ಎಮ್ಮೆ ಪಿದಾಯ್ದು ಬಂಡು ಅವಳು ಒಂತೆ ಡಿಸ್ಟರ್ಬ್ ಆಂಡು ಮುರಾಣಿ ಎಂಕ್ಲೆನ ಚೇಂಬರ್ಗೆ ಇಲೆಕ್ಷನ್ ಪೂರ ಈ ಪ್ರಕಾಶ್ ರೈ ಬರ್ತದೆ ಅಲ್ಪದಾಗಲಿಗೆ ಒಂದು ಮಂದಿ ಪಿದಾಯ್ದು ಐತೆ ಬರ್ತದೆ ಅವಳು ಎಲೆಕ್ಷನ್ ಉಂಟದು ಅವು ಅಕಲ್ ಪೂರ ಉಂಡತೆ ಈ ಡಿಸ್ಟರ್ಬ್ ಮನ್ಪನಾಗ ಬೊಕ್ಕ ಟ್ರಬಲ್ ಮನ್ಪನಾಗ ಅಕಲ್ಲ ಒಂಜಿ ಡಿಸೈಡ್ ಮನ್ಪೇರು ಅಂಚೆ ಅದು ಪಿದಾಯ್ದಕ್ಕಲ್ದಾಯಿ ನಮ್ಮ ಕಲೆಗೆ ಎನ್ಕರೇಜ್ ಮನ್ಪಗ ಅಂದು ಇಜಿನ ಅಂಚಿನ ಮನೋಭಾವ ಆಗ್ಲಿಗೆ ಇಜ್ಜಿ ತೆಲುಗುದಾಗ್ಲಿಗೆ ಎಲೆಕ್ಷನ್ ಉಂತೀರಾ ಪ್ರಕಾಶ್ ಎಲೆಕ್ಷನ್ ಚೇಂಬರ್ ಎಲೆಕ್ಷನ್ ಪ್ರೆಸಿಡೆಂಟ್ಗೆ ಉಂತದ್ದು ಗಂಧರ್ವಾಗೋಲ್ಲ ಆತನು ಆಗಲು ಮೇ ಪಿದಾಯ್ದಾಯ ಉಂತದೆ ಪಂಡದು ಕನ್ನಡದಾಯ ಉಂತದೆ ಆಯ ಉಂತದೆ ಇಮೆ ಉಂತದೆ ದಾಯ ನಮ್ಮ ತೆಲುಗುದಾಗಲಿ ಇರಲ್ಲ ಇಜ್ಜೇರೆ ಪಂಡದು ಬೇಕಾ ಬೇರೆ ನಮ್ಮ ಮೋಹನ್ ಬಾಬುಲ್ಲ ಇರತ್ತ ಅವ್ರ ಮಗೆ ಉಂತದ ಅವ್ರು ಗೆಲ್ತಾನೆ ಅಂಚೆ ಮೆರ್ಸೋತಿ ಬಟ್ ಅವು ದಾದ ಪಡ್ಕೋತೀನಿ ಅವು ಲೋಕಲ್ ಪೂರ ಡಿಸ್ಟರ್ಬ್ ಆಗ್ಬಿಡು ಅವು ಆಗಲೇನ ಫೀಲಿಂಗ್ ಎಂಜಿನ ಆಗ್ಬಿಡೋದು ಬಂಡ ಇಂದ ಎಂಗ್ಲನ ಜನ ಇಜ್ಜ ಪಿದಾಯ್ದಾಗಲು ಬರ್ತದೆ ಮುಲ್ಪ ಅಡೆ ಮುಟ್ಟ ಒಂದು ಅವನು ಬೊಕ್ಕ ಕನ್ನಡೋಡು ಆರೆ ಬೇತೆ ನಿತ್ತ ಲೆಕ್ಕನೆ ಆದ್ಕೋತಾರೆ ತಮಿಳು ತೆಲುಗು ಮುಂದೆ ಆತಾರೆ ಆರು ಕನ್ನಡದಾರ ಲೆಕ್ಕ ಇಜ್ಜಿರತ್ತೆ ಕನ್ನಡದೇ ಕಡಿಮೆ ಆಯ್ತಾರೆ ಪ್ರಕಾಶ್ ಕನ್ನಡದಾಗಲು ಓಲು ದುಡ್ಡು ಜಾಸ್ತಿ ಉಂಡು ಅವಳು ಬೇರಾಗಲಿ ಕನ್ನಡದಾಗಲಿ ಬೋಡಾಯಿನ ಪಿಕ್ಚರ್ ಆಗಲಿ ಮನ್ಪೇರ ಕಮರ್ಷಿಯಲ್ ಮನ್ಪಿದೆ ದಮಣ ಕಾಸು ಆತ ಆಗಲಿ ಅವಳು ತಿಕ್ಕುನಾತ ಮುಲ್ ಕೊರಿಯರ್ ಆಬಿ ಐಕ್ ಬೋಡದು ಬೇಸಿಕ್ ಅವು ಬೊಕ್ಕ ಪಾತ್ರನಾಗ ಆಗಲಿ ಎಂಗಿಲೆಗೆ ಅವಳು ಎಡ್ಡೆ ಕನ್ನಡ ಮನ್ಪು ಅಂಚೆ ಮುಡ್ದು ಬಾಡ್ದು ಪಾತ್ರ ಇರ್ತೀರಿ ಆಗಲಿ ಪಾತ್ರ ಸರ್ವಿಲ್ಲ ಇರುತ್ತಾ ಅಂಚೆ ಅದು
ಅಂಡ ಈರ್ಲ ಫಸ್ಟ್ಗೆ ಮುಲ್ಪಲ ಹಿಟ್ಟಂಡು ಅಲ್ಪಲ ಹಿಟ್ಟಂಡು ಈರು ಅಲ್ಪನೇ ಚಾಯ್ಸ್ ಮಾಡ್ತಾರೆ ಈರ್ಲ ಅಂಚತ್ತವು ಚಾಯ್ಸ್ ಅತ್ತವು ಮುಲ್ಪ ಹಿಟ್ಟಾಂಡು ಅವಲ್ಲ ಹಿಟ್ಟಾಂಡು ಅವಕಾಶ ಅವಳು ಜಾಸ್ತಿ ಬತ್ತಂಡು ಬ್ಯಾಕ್ ಟು ಬ್ಯಾಕ್ ಉಂಡ ಗ್ಯಾಪ್ ಗುరించి ಅವಳು ಅಲ್ಪ అయితే ఎన్న ఫస్ట్ పిక్చర్ బాణ పోరాటం అవు రిలీజ్ ఆల్ ప్లేసెస్ 100 days బ్యాక్ టు బ్యాక్ ಮೂಲು ಒಂಜಿ ಪಿಕ್ಚರ್ ಬುಕ್ ಅನ್ನ ಕಾವಲು ಏಳನ್ಮ ಪಿಕ್ಚರ್ ಬುಕ್ ಅದು ಅಡ್ವಾನ್ಸ್ ಬರ್ತದ ಅಂಡಿ ಸೊ ಕಮಿಟ್ಮೆಂಟ್ ಪ್ರಕಾರ ಎಂಕಲ್ ರೋಲ್ ಆಂದಿತ್ತ ಎಂಕಲ್ ಮುಲ್ಪ ಮಲ್ಪುಜಿ ಗಿನ್ಪುಜಿಂದತ್ತು ಆಯ್ತು ನಡುಟಿ ಅನ್ನ 2-3 ಪಿಕ್ಚರ್ ಅಭಯನಾಡು ಮಂದೆ ಪಿರ ತಾಳಿಗಾಗಿ ತಾಯಿ ಆಸೆ ಅಪುರ ಮಂದೇನು ಇರಗೆ ಡ್ರಾಮಾದಲ್ಲ ಬ್ಯಾಕ್ಗ್ರೌಂಡ್ ದಾಲ ಇಜ್ಜಂಡ ಡ್ರಾಮಾ ಬೊಕ್ಕ ಇರಗೆ ಆಕ್ಟಿಂಗ್ ಪನ್ನಗ ಆಕ್ಟಿಂಗ್ ಸುಲಭ ಬರ್ತದೆ ತೂಯರೆಡ್ಡೆ ಉಳ್ಳಾರಂದು ಆಕ್ಟಿಂಗ್ ನಿಜವಾಗ್ಲೂ ಬಂಗನೆ ಆತೆ ಅವು ದಾದ ಗೊತ್ತುಂಡೆ ಇಟ್ ಈಸ್ ಎ ಬಂಗಾಂದಿಜ್ಜಿ ಸಿ ಇತ್ತೆ ಈರು ಪ್ರಸಿದ್ಧರು ಸುರುಕೊಂತ ಇರಗೆ ಗೊತ್ತುಪ್ಪುಣ ಇಂಚ ಡೀಲ್ ಮನ್ಪುಣ ಬೊಕ್ಕ ಇರ್ ಬಿ ಯೂಸ್ಡ್ ಇಟ್ ಗೊತ್ತಾಣದ ಇಂದು ಪೂರ ಪ್ರೊಫೆಷನ್ ಈ ಆ್ಯಕ್ಟರ್ಸ್ನಾಗ್ಲ ಪ್ರೊಫೆಷನ್ ಉಂಡದೆ ಅವು ಬೈ ಪ್ರಾಕ್ಟೀಸ್ ಬರ್ಪರು ಅವು ಇನ್ವಾಲ್ವ್ಮೆಂಟ್ ಅವಳು ಸೆಟ್ಟೆಡ್ ಅವು ಪೂರ ಟೋಟಲಿ ಮಲ್ತಿನಕ್ಲೆಲ್ಲ ಬಂಗ ಆಪುಂಡು ಪಿಕ್ಚರ್ ಡ್ರಾಮಾ ಮಂತನೇ ಸಿನಿಮಾಗುಂಡತೆ ಅವು ಕೆಲವರು ಮಾತ್ರ ಅವಳ ಇರಗೆ ಡ್ರಾಮಾ ಮಂತನೇ ಕಮರ್ಷಿಯಲ್ ಎಲಿಮೆಂಟೆಡ್ ಪಿಕ್ಚರ್ ಮನ್ಪರೆ ಆಪಿಜಿ ಆಯ್ನ ಡ್ರಾಮಾದಲ್ಲಿ ಅವಳು ಡೈಲಾಗ್ ಪನ್ನೀರ್ ಆಪಿಜಿ ಪಿಕ್ಚರ್ ಪಂಡ ಕ್ಯಾಮರಾದ ತುಂಬ ಬೇತೇನೆ ಅವು ಕ್ಯಾಮರಾ ಮೂಲ ಡ್ರಾಮಾ ಉಂಡದೆ ಡ್ರಾಮಾ ಈಸ್ ಎ ಟಫ್ ಜಾಬ್ ದಾನ್ ಮೂವಿ ಶಾರ್ಟ್ ಅಡ್ಡೇಜ್ ಪಂಡ ಯು ಕ್ಯಾನ್ ರಿಕ್ವೆಸ್ಟ್ ದ ಡೈರೆಕ್ಟರ್ ಒಂಜಿ ಒನ್ ಮೋರ್ ದೀಪಗ ಡ್ರಾಮಾ ಜನ ಐನಿ ಮ್ಯಾನೇಜ್ಮೆಂಟ್ ಒಂದು ಪಾತ್ರ ಪೋಡ ಆಪುಡು ಡ್ರಾಮಾ ಈಸ್ ಸಮಥಿಂಗ್ ಡಿಫ್ರೆಂಟ್ ಡ್ರಾಮಾಡು ಗಟ್ಟೆ ಡೈಲಾಗ್ ಪನ್ಪೇರು ಅವು ಪೂರ ಸಿನಿಮಾಗೆ ಉಂತುಜಿ ಸಿನಿಮಾ ಸ್ಕ್ರೀನ್ ಉಂಡದೆ ಇಟ್ ಈಸ್ ಎ ಡಿಫ್ರೆಂಟ್ ಇಶ್ಯೂ ಊರುಡು ಡ್ರಾಮಾ ಆಟ ಪೂರ ತೂ ಒಂದಿತ್ತರ ಆಟಕ್ಕೆ ಬಂದಿತ್ತು ಎಂಗ್ಲು ಆಟಗೆ ಫೇವ್ರೇಟ್ ಆರ್ಟಿಸ್ಟ್ ಯಾರೆಲ್ಲ ಇರ್ತಾರೆ ಆಟ ಎಂಗ್ಲನ ಊರ್ದಗ್ಲು ಸುಮಾರು ಜನ ಆಟದಗ್ಲು ಪೂರ ಎಂಕ್ಲಿನ ಊರುಡು ಕುತ್ಯಾಲ ದಾಸಪಣ್ಣೆ ಅಂದಿತ್ತೇರು ಆರು ಮಲ್ಲ ದಾಸಪ್ರಾಯ ಪುತ್ತೂರು ಆರು ಇಲ್ಲ ಬರಿ ಇಟ್ಟಿತ್ತೇರು ಬೊಕ್ಕ ಅಗ್ಲು ಪುತ್ತೂರು ಪೋಯರು ಅವ್ರ ಬಗ್ಗೆ ಆಟದ ಓನ್ ಆಟ ಪೂರ ಮಂತದಾರು ಅಂತ ಲಾಸ್ ಆಗಿರಂದು ಇತ್ತೆಲ್ಲ ಉಳ್ಳೇರು ಪಾಪ ಅದೊಂದು ಭಾರಿ ಮಲ್ಲ ಇದು ವೆರಿ ನೈಸ್ ಎನ್ನ ಫ್ರೆಂಡ್ ಬಗ್ಗೆ ಎಂಕ್ಲಿನ ಇಲ್ಲ ಆರ್ನ ನೇಬರ್ ಎಂಕ್ಲಿ ಆರು ಮಲ್ಲ ಕಲಾವಿದೆ ಬೊಕ್ಕ ಕುಂಬಳೆ ಸುಂದರ್ರಾವ್ ಬೊಕ್ಕ ಕೆಲವು ಇತ್ತೆ ಪುದರ್ಗೆ ಮರೆತು ಬರ್ತದೆ ಧರ್ಮಸ್ಥಳ ಮೇಳ ಉಂಡದೆ ಭಾರಿ ಫೇಮಸ್ ಮೇಳ ಬೊಕ್ಕ ಕಟೀಲ್ ಮೇಳ ಐಟ್ ಪೂರ ಕೆಲವು ಸ್ಪೆಷಲ್ ಆಗಿಲ್ಲ ಆಟ ಉಪ್ಪುಂಡು ಎಂಜಿನ ಮಹಾತ್ಮೆ ದೇವಿ ಮಹಾತ್ಮೆ ಬೊಕ್ಕ ಧರ್ಮಸ್ಥಳದ ಬೊಕ್ಕ ಕೋಟಿ ಚೆನ್ನೈ ಆಟ ಅವು ಪೂರ ಅಪ್ಪ ತೂತನವೇ ಪೂರ ಇರಗೆ ಹೊರನೆ ತೆಲುಗುಗೂ ಪೋನಾಗ ಆ್ಯಕ್ಚುಲಿ ಇರಗೆ ತೆಲುಗು ಭಾಷೆ ಗೊತ್ತು ಜಾಂಡ್ ಅಂಡ ತುಳುಕು ಅಂತ ಟಚ್ ಈಜಪ್ಪ ತುಳುಕು ದಾಲ ಟಚ್ ಇಜ್ಜಿ ಕನ್ನಡದ ಲಿಪಿ ಉಂಡತಿ ಅವಲ ತೆಲುಗುದ ಲಿಪಿಲ ತೆಲುಗು ಇರಗೆ ತೆಲುಗು ಪಾತೆರ ಗೊತ್ತಿತ್ತುಂಡ ಕನ್ನಡ ಪಾತೆರಲಿ ಕನ್ನಡ ಓದಲಿ ಕನ್ನಡ ಪಾತೆರ ಗೊತ್ತಿತ್ತನ ಕನ್ನಡ ಬರೆಯರ ಗೊತ್ತಿತ್ತನ ತೆಲುಗು ಓದಿರಾಪುಂಡು ಅಂಚಾವು ಲ್ಯಾಂಗ್ವೇಜ್ ಇರೇ ಗೊತ್ತಿತ್ತನ ಮಾತ್ರ ಓದಿರಾಪುಂಡು ತುಳುಕುಲ ತೆಲುಗುಲ ಸಂಬಂಧನೇ ಇಜ್ಜಿ ಇಲ್ಲಿ ಬಂದ್ಪೇರತ್ತೆ ಇಲ್ಲು ಅವು ಬೇತೆ ನಮ್ಮ ಇಲ್ಲು ಅವು ಓಲಾ ಒಂಜೊಂಜಿ ಎರಡು ಸೆಂಟೆನ್ಸ್ ತಿಕ್ಕೊಂಡಂತಂದೆ ಬೊಕ್ಕ ತೆಲುಗು ಪಾತ್ರನಕ್ಕೆ ತುಳು ಪಾತ್ರನ ತೆಲುಗು ಕಂಪ್ಲೀಟ್ ಡಿಫ್ರೆಂಟ್ ಇರಗೆ ಕಲ್ಪನಾ ಟೈಮ್ ಏರು ಉಪಕಾರ ಮಾಡ್ತೀನಿ ಅಲ್ಪ ಕಲ್ಪನೆ ತೆಲುಗ ಬಣ್ಣ ನಮ್ಮ ಸುತ್ತಮುತ್ತಲ ನಮ್ಮ ಅಸಿಸ್ಟೆಂಟ್ ಕೋ ಡೈರೆಕ್ಟರ್ ಪೂರಕ್ಕೆಲ್ಲ ತೆಲುಗು ಇಲ್ಲ ಕೆಲಸದಾಗ ಪೂರ ತೆಲುಗುದಾಗಲಿ ಅವಾಗ ಬೊಕ್ಕ ಏನು ಅಸಿಸ್ಟೆಂಟ್ ಮೇಕಪ್ ಮ್ಯಾನ್ ಪೂರ ಬೊಕ್ಕ ಒಂಜಿ ಡೈಲಾಗ್ ಬತ್ತಿಬೆಟ್ಟಿಗೆ ನನಗೆ ಕನ್ನಡ ಓದಿರೋ ಗೊತ್ತುಂಡತಿ ಅಯ್ಯ ಪಂಡಬೆಟ್ಟಿಗೆ ಗೊತ್ತಾಪುಂಡು ಅವು ಇಂಚಿನ ಅಂದು ಕನ್ನಡ ಓದಿರಲ್ಲ ಆಪುಂಡು ನಂಗೆ ತೆಲುಗು ಇತ್ತೆ ಬರ್ರು ಓದುವೆ ಬೊಕ್ಕ ಬೇತೆ ತಮಿಳು ಮಲ್ದರತಿ ತಮಿಳ್ 2 ಪಿಕ್ಚರ್ ಮಲಯಾಳಂ 1 ಪಿಕ್ಚರ್ ಮಲಯಾಳಂ ಆರು ಮಲ್ಲ ಡೈರೆಕ್ಟರ್ ಇತ್ತಿರತ್ತೆ ದುಂಬು ಮಮ್ಮೂಟಿ ಮೋಹನ್ಲಾಲ್ ಪಾಡ್ದಿತ್ತೆ ಅವ್ರ ಫಸ್ಟ್ ಪಿಕ್ಚರ್ ಯಾನು ಹೀರೋ ಪಾಜಿಲತ್ತು ಇತ್ತೆ ಇಜ್ಜೇರ ಯಾರು ಪಿಕ್ಚರ್ ಅಯ್ಯೋ ಆಳಿಲ್ಲ ಕುರುವಿಗಳಂದು ಪಿಕ್ಚರ್ ಯಾನು ಶೋಭನ ಆ್ಯಕ್ಟ್ ಮಂತನ ಆಯ್ತು ಸುರೇಶ್ ಗೋಪಿ ಆಯ್ತು ಅವಾಗ ಅವ್ರು ವಿಲನ್ ಮಂತ್ ಇತ್ತೇರು ಸುರೇಶ್ ಗೋಪಿ ಹೈಟ್ ಅದೇ ಎಡ್ಡೆ ಬಿಲ್ಟ್ ಎಡ್ಡೆ ಒಂಜಿ ಬಾಡಿ ಬ್ರಾಡ್ ಬಾಡಿ ಎಡ್ಡೆ ವಾಯ್ಸ್ ಎಡ್ಡೆ ಜನ ಆರು ಪೂರ ಅಂದಕ್ಕೆ ಇತ್ತೆ ರಾಜಕೀಯ ಅಂದ್ ಇತ್ತೆ MP ಇಲೆಕ್ಟೆಡ್ MP ಅದ ಕೇರಳದ ಫಸ್ಟ್ MP ಅಂದಾರು ಅದ ತ್ರಿಶೂರದ್ದು ವಿನ್ನಯರ್ ಇರಗಿದಲ್ಲ ಇಂಟ್ರೆಸ್ಟ್ ರಾಜಕೀಯ ನಮಗೆ
ಇಂಟ್ರೆಸ್ಟ್ ಇತ್ತನಲ್ಲ ರಾಜಕೀಯ ಗೊತ್ತು ನಂಗೆ ಏರಿ ಎಂಚ ದಾದ ಸಂಗತಿ ಮಾಡೋದು ಆಡ ಎಂಕ ಪಂಡನ ಕೆಲಸನೇ ಇರ್ತವೆ ನಮಕ್ಕೆ ನಮ್ಮನವೇ ಒಂಜಿ ಮೈಂಡ್ ಸೆಟ್ ಫಸ್ಟಿಗೆ ಪಿಕ್ಚರ್ಲ ಇರಗೆ ಪಂಡ ನತ್ತಂದಿತ್ತಂಡು ಇರಗೆ ಇತ್ತೆ ನನ್ನ ರಾಜಕೀಯ ಅವು ಬುಗ ಎನ್ನ ಪ್ರೊಫೆಷನ್ ಪಿಕ್ಚರ್ ಆಂಡತೆ ನನ್ನ ರಾಜಕೀಯ ನನ್ನ ಇಜ್ಜಪ್ಪ ನನ್ನದಾದ ರಾಜಕೀಯದಾಗಲಿಡ ದಾಲ ಬೇಲೆ ತಿನ್ನ ಒಂಜಿ ಪೋದು ಕೇಂದ್ರ ಮನ್ಪುವೇರಾಗಲಿ ಪೂರ ಗುರ್ತುಂಡು ಮಲ್ಲ ಮಲ್ಲ ರಾಜಕೀಯದಾಗಲಿನ ಮತ್ತೆ ನಮ್ಮ ಸ್ಪೆಷಲಿ ಸೌತ್ ಕೆಂಟ್ರ ರಾಜಕೀಯದಾಗಲಿ ಪೂರ ಬಾರಿ ಪ್ರೀತಿಡು ಪಾತಿರ್ಬೇರೆ ಇಂಗ್ಲ ಪುತ್ತೂರು ಹೊಡಿತ ಅಶೋಕ್ ರಾವ್ ಇಲ್ಲೇರು ಎಡ್ಡೆ ಗಮ್ಮತ್ ಕೆಲಸ ಮನ್ಪೇರು ಅದು ಪೂರ ಪಾಪದಾಗಲಿ ಪೂರ ಭಾರಿ ಹೆಲ್ಪ್ ಮನ್ಪೇರು ಬೊಕ್ಕ ಅಶೋಕ್ ರಾವ್ ಒಂಜಿ ಯಂಗರ್ ಅರೆಗೆ ನನ್ನೆಲ್ಲ ಭಾರಿ ಫ್ಯೂಚರ್ ಉಂಡು ಬೊಕ್ಕ ರಾಜಕೀಯ ಬರ್ಪನೆ ತುಂಬೆ ಎಡ್ಡೆ ದುಡ್ಡು ಉಂಡಾರೆಡ ಎಡ್ಡೆ ರಿಯಲ್ ಎಸ್ಟೇಟ್ ಅವು ಪೂರ ಮಂತದ ಬಗ್ಗೆ ಸದಾನಂದ ಗೌಡರು ಆರ್ನೊಟ್ಟಿಗೆ ಇತ್ತಿನಾರು ತುಂಬ ಪಾರ್ಟಿ ಬೇತೆ ಇತ್ತು ಬಿ ಜೆ ಪಿ ಇತ್ಯಾರು ಕಾಂಗ್ರೆಸ್ ಸೀಟ್ ದಿಕ್ಕದು ಪುತ್ತೂರು ಬಾರಿ ಬೇಲೆ ಮನ್ಪಾಯರು ಬೊಕ್ಕ ಪಾಪದಾಗಲಿ ಪೂರ ಇಮಿಡಿಯೇಟ್ಲಿ ಅಪ್ರೋಚ್ ಆಂಡ ಇಮಿಡಿಯೇಟ್ಲಿ ಹೆಲ್ಪ್ ಬರ್ನ ಏನೇ ತೂತೆ ಸುಮಾರು ಆರ್ನ ಜವಣಿಯರು ಪೂರ ಅವಲು ಉಲ್ಲೇರು ಅಗಲು ಪೂರ ಇಮಿಡಿಯೇಟ್ಲಿ ರೆಸ್ಪಾನ್ಸ್ ಆದು ಬತ್ತದಾರ ಪಂಡಿ ಬೆಟ್ಟಿಗೆ ಇಮಿಡಿಯೇಟ್ಲಿ 5,000 10,000 ಪೂರ ಕೊರೊಂದು ಪಾಪದಾಗಲಿ ಪೂರ ಭಾರಿ ಹೆಲ್ಪ್ ಅಂತೀರಿ ರಾಜಕೀಯ ಅಂತ ಐದು ದುಂಬೆ ಆರ ಇಂಜಿನ ಟ್ರಸ್ಟ್ ಅವು ಒಂದು ಪೂರ ಆಯ್ತು ಅಂಚದ ಅಶೋಕರ ಇತ್ತ ಪುತ್ತೂರು ಎಡ್ಡೆ ಪುದರ್ ಎಡ್ಡೆ ಬೇಲೆ ಮನ್ಪೇರು ಸ್ವಲ್ಪ ಕಂಬಳ ಮಲ್ಪಾಯರು ಕಂಬಳ ಬ್ಯಾಂಗ್ಳೂರು ಕಂಬಳ ಅಂತಾರೆ ಉಬಾರಡು ಕಂಬಳ ಬೊಕ್ಕ ಇತ್ತ ಪುತ್ತೂರು ಅದು 3-4 ಕಂಬಳ ಪೂರ ಮನ್ಪೇರು ಕಂಬಳ ಮನ್ಪೇರು ಬೊಕ್ಕ ದಾದ ಇವತ್ತು ಡಿಪಾರ್ಟ್ಮೆಂಟ್ ಇದೆ ಪುತ್ತೂರ್ದಾಗಲಿಗೆ ದಾದ ಹೆಲ್ಪ್ ಒಂಜಿ ರೆವೆನ್ಯೂ ಬೊಕ್ಕ ಒಂಜಿ ಪೊಲೀಸ್ ತಗಲಿನ ಕಿರಿಕಿರಿ ಆಯರವಲ್ಲಿ ಬೊಕ್ಕದಲ್ಲ ಊರುಡು ಎಲ್ಲಿ ರೋಡ್ದ ನೀರುದ ಬೌಂಡ್ರಿದ ಗಲಾಟೆ ಅವು ಪೂರ ಅಪ್ಪಪ್ಪಕ್ಕನೆ ಸೆಟ್ಲ್ಮೆಂಟ್ ಆಂಡ ಆಗಲಿ ಮಂಡೆ ಬೆಚ್ಚಿ ಪುತ್ತೂರು ಬೊಕ್ಕ ರೋಡ್ ಪೂರ ಕೆಲವು ರೋಡ್ ಆರು ಸ್ವಂತ ದುಡ್ಡು ಎಂಗ್ಲಿನ ರೋಡ್ ಒಂದು ದೇವಸ್ಥಾನದ ಒಂಜಿ ಇಲ್ಲಿ ಒಂಜಿ 4 ಇಲ್ಲಿ ಇತ್ತಿನ ಒಂಜಿ ಅಡೆಗೆ ರೋಡೇ ಇಜ್ಜಾಂಡು ತೋಡು ಪೂರ ಹೋಗಿತ್ತಾರೆ ಐನು ಆರೇ ಮನ್ಪಾಯರು ಎಂಗ್ಲಿನ ದೇವಸ್ಥಾನದ ಪೂರ ಬೊಕ್ಕ ದೇವಸ್ಥಾನ ಉಂಡು ಪುತ್ತೂರು ಇರನೆಲ್ಲ ಉಂಟು ದೇವಸ್ಥಾನ ಎಂಕ್ಲಿನ ಎನ್ನ ರಡ್ಡು ದೇವಸ್ಥಾನ ಏನು ಕೋಟಿ ಜನ ಪಡುಮಲ ಟ್ರಸ್ಟ್ದ ಆಡಳಿತ ಮುಕ್ತೇಶ್ವರೆ ಅಂಚನೆ ಬಗ್ಗೆ ಮಹಾವಿಷ್ಣು ದೇವಸ್ಥಾನ ಕುತ್ಯಾಲ ಪಾದೆ ಐತಲ ಆಡಳಿತ ಮುಕ್ತೇಶ್ವರೆ ಒಳ್ಳೆ ಹಳ್ಳಿದ ದೇವಸ್ಥಾನ ಏರ್ಲ ಕಲೆಕ್ಷನ್ ನಮಗೇನಿರಜ್ಜಿ ಕೊರೋನಾ ಚಿಲ್ಲರೆ ತಂದು ಮಗ ಪೂರ ಕೈದೆ ಪಾಡ್ತದೆ ನಮಗೆ ವರ್ಷಕ್ಕೂದಲ ಒಂಜಿ 10 ಲಕ್ಷ ಮುಟ್ಟ ಜಾತ್ರೆ ಮನ್ಪೇರೆ ಬೋಡಾಪುಂಡು ಮೂಜಿ ದಿನದ ಜಾತ್ರೆ ಎಲ್ಲೇ ದೇವಸ್ಥಾನ ಆಡು ಮಲ್ಲ ದೇವಸ್ಥಾನ ಆಡ ಒಂಜೇ ಖರ್ಚಿ ಇರಗೆ ಈ ವರ್ಷ ತರ ವಾಪಸ್ ಬರ್ತದ ದೇವಸ್ಥಾನದ ಇಜ್ಜಿ ಎಂಕ್ಲೆ ದಾದ ಇವತ್ತಿನ ಪುತ್ತೂರು ಟೌನ್ ಎಂಕ್ ಒಂಜಿ ಜಾಗ ಉಂಡು ಐಟ್ ಒಂಜಿ ಮಾಲಿಂಗೇಶ್ವರ ದೇವರನ್ನ ಕಟ್ಟೆ ಉಂಡು ಸೊ 40 ವರ್ಷದ್ದು ಡೈಲಿ ಬರೋದಿಲ್ಲ 40 ವರ್ಷದ್ದು ನಾನು ಕಟ್ಟೆ ಏಪ್ರಿಲ್ 12 ತಾರೀಕಿಗೆ ಪುತ್ತೂರು ಎಂಕ್ಲಿನ ಜಾಗ ಕ್ಲೀನ್ ಮಾಡ್ತದೆ ದೇವರು ಬನ್ನಾಗ ಪೂರ ರೆಡಿ ಮಾಡ್ತದೆ ಒಂಜಿ ಕಟ್ಟೆ ಪೂಜೆ ದುಂಬುದ್ದೆ ನೆನಪು ಅಂಚನೆ ಎಂಕ್ ನಾಗ ಬನ ಉಂಡು ಮೊಲ್ಲ ಪಡುಮಲೆದ ಅವು ಒಂಜಿ ಮನ್ಪುನ ಅವಕಾಶ ಬೊಕ್ಕ ಎಂಕ್ಲಿನ ದೇವಸ್ಥಾನ ಎಂಕ್ಲಿನ ಊರು ರಡ್ಡು ದೇವಸ್ಥಾನ ಉಂಟು ಒಂಜಿ ಮಹಾವಿಷ್ಣು ದೇವಸ್ಥಾನ ಬೊಕ್ಕ ಒಂಜಿ ಈಶ್ವರ ಮಂಗಲ ಪಂಚಲಿಂಗೇಶ್ವರ ದೇವಸ್ಥಾನದ ದೇವರು ಈ ನಮ್ಮ ಮಹಾವಿಷ್ಣು ದೇವಸ್ಥಾನ ಬರ್ಪುನ ಒಂಜಿ ದಿನದ ಪೂಜೆ ಉಂಡು ಐಕ್ಲ ಕಂಪಲ್ಸರಿ ಪೋಡಾಪುಂಡು ಅಂಚ ಪೂರ ರಿಲೀಜಿಯಸ್ ಪೂರ ಆಟೋಮೆಟಿಕ್ ನಮ್ಮ ಬುಡಿಯರವೆ ಸೆಂಟಿಮೆಂಟ್ ಈ ದೇವರನ್ನು ನಂಬುಜಾರ ಬಟ್ ನಮ್ಮ ಒಂಜಿ ಆಚರಣೆ ವಿಚಾರ ಅಂಚ ಎತ್ತಿನದವರ ನಮ್ಮ ఆయన ಕಂಟಿನ್ಯೂ ಮಾಡ್ಪಡಾಪು ನಮ್ಮ ಆಯ್ಕೆ ಇದು ಕೆಲವು ಊರುಡು ಏನು ಫೇಸ್ಬುಕ್ ಇಟ್ಟು ತಗೊಂದಿಲ್ಲ ಆ ಶೆಟ್ಟಿ ಈ ಶೆಟ್ಟಿಂದ ಪನ್ಪೇರು ನಾಗದೇವರು ಸರಿ ಇದ್ದೀರಿ ಬೇರೆ ಪಂಜುರ್ಲಿ ಸರಿ ಅವು ಪೂರ ನಮ್ಮ ಕಮೆಂಟ್ ಒಂಜಿ ಹಿಂದೂ ಅದು ಪುಟ್ಟದು ಇದು ಬೇರೆ ಜಾತಿದಾಗಲಿಗೆ ರೆಸ್ಪೆಕ್ಟ್ ಮನ್ಪೋಡು ಅಣ್ಣ ನಮ್ಮ ಹಿಂದೂ ಅದು ಪುಟ್ಟದು ನಮ್ಮ ಧರ್ಮದಾಗಿ ನಮ್ಮ ಎಂಚ ದುಂಬುದಾಗಲ ಆಚರಣೆ ಎಂಚ ಮಂತೊಂದು ಇತ್ತೇರು ಐನು ನಮ್ಮ ಕಂಟಿನ್ಯೂ ಮಾಡ್ಬೋಡು ಐಕ್ ಕ್ವಶನ್ ಮಾಡ್ಬೇರವಲ್ಲಿ ಅದು ದುಂಬ ಅಂಚಾದಿತ್ತಂದು ಇನ್ನು ಇಂಚಾದಿತ್ತಂದು ಅಂದು ಮಾಡೋದು ಅವು ಇಂಚ ಯಾನು ಪ್ರೂವ್ ಮನ್ಪ ಇದು ಕೆಲವು ಉಂಡು ನಂಗೆ ಒಂಜಿ ಧರ್ಮಸ್ಥಳ ಬಂಡ ಒಂಜಿ ಹೈಲಿ ರೆಸ್ಪೆಕ್ಟೆಡ್ ಬೊಕ್ಕ ಅವ್ರು ದೇವರು ಧರ್ಮಾಧಿಕಾರಿಗಳು ಇಲ್ಲೇರು ನಮ್ಮ ವೀರೇಂದ್ರ ಹೆಗ್ಡೆರು ಬೊಕ್ಕ ನಮ್ಮ ದೇವಸ್ಥಾನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಸ್ವಾಮಿನ ದೇವಸ್ಥಾನ ನಮ್ಮ ಅವು ಪೂರ ದುಂಬುದವೇ ಪೂರ ಐನು ಪೂರ ಇತ್ತೆ ಕ್ವಶನ್ ಮನ್ಪೇರಜ್ಜಿ ನಮಗೆ ಏತ ಆಪಣ ಅದು ನಮ್ಮ ಎಡ್ಡೆ ಮನ್ಪಡತ್ತಂದೆ ಕ್ವಶನ್ ಮಂತಂದು ಊರುಡು ಒಂಜಿ ಕಿರಿಕ್ ಮಂತಂದು ಬುಕ್ಕರಿಯನ್ನ ಮನೋಭಾವ ಬೋಡುಂದೇ ಪ್ರಾಬ್ಲಮ್ ಅಂತಂದು ಅವು ಪೂರ ನಮ್ಮ ನೇಚರ್ ಅತ್ತವು ಏನ ಇಟ್ಟು ಪೂರ ಐಸಿ ಇರಗೆ ಫಿಲ್ಮ್ ಇಂಡಸ್ಟ್ರಿ ಪಿದೈ ಬತ್ತನಗ ನಮ್ಮ ಊರ್ದಕ್ಲು ಬೇತೆ ತಿಕ್ಕುದಿರುತ್ತೆ ಪ್ರಕಾಶ್ ರೈನೊಟ್ಟಿಗೆ ಆಕ್ಟ್ ಮಂತುಪ್ಪಾರೆ ಅಂಚನೆ ಊರ್ದಕ್ಲು ಬೇತೆ ಏರು ಆರ್ಟಿಸ್ಟ್ ನಮ್ಮ ಉಳ್ಳೇರು ಸುಮಾರು ಜನ ಉಳ್ಳೇರು ಸುನಿಲ್ ಶೆಟ್ರು ಇಲ್ಲೇರು ಶಿಲ್ಪಾ ಶೆಟ್ರು ಇಲ್ಲೇರು ಅಣ್ಣ ಸುನಿಲ್ ಶೆಟ್ರು ಬಾಂಬೆ ಡುಪ್ಪುನಾಗ್ಲು ಗುರ್ತುಂಡು ಪೂರ ಉಂಡು
ನಮ್ಮ ಟಚ್ ಕಡಿಮೆ ఒక ಅನುಷ್ಕಾ ಶೆಟ್ಟಿ ನಮ್ಮ ವಿಠಲ್ ನನ್ನ ಮಗಲ್ ಆರು ದುಂಬು ಎಡ್ಡೆ ಮಲ್ಲ ಮಲ್ಲ ಬಾಹುಬಲಿ ಪಿಕ್ಚರ್ ಅರುಂಧತಿ ಒಟ್ಟಿಗೆ ಮಲ್ದಾರ ಒಂಜಿ ಪಿಕ್ಚರ್ ಅಂದ ಮಸ್ತ್ ಜನ ಅಂದ ಸುಮಾರು ಜನ ಇತ್ತೆ ಅನ್ನ ಪ್ರಕಾಶ್ ರಾಜ್ ಅಲ್ಲು ಅರ್ಜುನ್ ಅಂದ ಮೇನ್ ಕ್ಯಾರೆಕ್ಟರ್ ಅನುಷ್ಕಾ ಶೆಟ್ಟಿ ಆರು ಅರ ಫ್ಯಾಮಿಲಿ ಪೂರ ಇಂಕ ಬಾರಿ ಗುರ್ತ ವಿಠಲನ ಅರ ಅಮ್ಮನ ಬೊಕ ಗುಣ ಅಕ್ಲ ಪೂರ ಎಡ್ಡೆ ಎಡ್ಡೆ ಬೊಕ ಅನುಷ್ಕಾ ಶೆಟ್ಟಿ ತೆಲುಗು ಟಾಪ್ ಹೀರೋಯಿನ್ ಇತ್ತೆಲ್ಲ ಎಡ್ಡೆ ಪಿಕ್ಚರ್ ಪೂರ ಸಿಲೆಕ್ಟ್ ಇತ್ತೆ ಪಂಡ ಆ ರೇಂಜಿಗೆ ಪೋಯಿನ ಬೊಕ ಸಿಲೆಕ್ಷನ್ ಮನ್ಪಡಾಪುಡು ಪ್ರತಿಯೊಂದು ಪಿಕ್ಚರ್ ದೇತಾನೆ ರಾಬಜಿ ಕೋಕಿಲ ಮೋಹನ್ ಊರ್ದಾರ ಅದು ಅರೆ ಕುಂದಾಪುರದ ತುಳು ಗೊತ್ತಿದೆ ಅರೆ ಬರ್ಪುಂಡು ತುಳು ಬರ್ಪುಂಡು ಅರೆ ಮೆಡ್ರಾಸ್ ಬೇಸಿನ ಅರ ಬಿಸ್ನೆಸ್ ಉಂಟು ಕೆಲವು ಕಾಶಿನಾಥ್ ಊರ್ದಾರು ಕುಂದಾಪುರದಾರ ಇತ್ತೆ ಕುಡ್ಲಾಟಿಲ್ಲ ಜಿಂಜ ಜನ ಕಲಾವಿದರು ನಮ್ಮ ತುಳುಟಿ ಏತು ಜನ ಉಳ್ಳೇರು ದೇವದಾಸ್ ಕಾಪಿ ಕಾಟ್ ವಾಟ್ ಎಕ್ಸಲೆಂಟ್ ಟೈಮಿಂಗ್ ಆರ್ನ ಬೊಕ್ಕ ಭೋಜರಾಜೆ ಬೊಕ್ಕ ಆರು ಕಾಮಿಡಿ ನವೀನ್ ಪಡೀಲ್ ಆರ್ನ ಪೂರ ಆರ್ನ ಒಂಜಿ ಪರ್ಪುನ ಆ್ಯಕ್ಟಿಂಗ್ ಪೂರ ಭಯಂಕರ ಒಂಜಿ ತೂದು ತೆಲಿಪುಗ ಬೊಕ್ಕ ನಮ್ಮ ತೆಲಿಪವನರು ಲೇರತ್ತ ಎಂಜಿನ ಅರವಿಂದ್ ಬೋಲಾರ್ ಆರೇನು ತೂನೇ ತೆಲಿಕೆ ಆರ್ಬಿಟ್ಟು ಅಕ್ಲೇನ ಪೂರ ಎನ್ನ ಜಾತ್ರೆ ಆಪುಂಡತೆ ಎಂಕ್ಲೆನ ದೇವಸ್ಥಾನದ ಜಾತ್ರೆ ಆಯ್ಕೆ ಅಕ್ಲೇನವೇ ಒಂಜಿ ದಿನ ದೇವರ ತುಯ್ಯರೆ ಕಡಿಮೆ ಜನ ಬರ್ಪೇರು ನಾಟಕ ತುಯ್ಯರೆ ನಾಟಕದ ಟೈಮಿಗೆ ಇಡೀ ಫುಲ್ಲು ಎನ್ನ ಮೈದಾನ ಫುಲ್ ಆಪುಂಡು ಅಂಚಿನ ಕಲಾವಿದರು ಊರುಡು ಪಿಕ್ಚರ್ಲ ಬೊಕ್ಕ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಆರ್ನ ಡ್ರಾಮಾ ಪೂರ ಅವ ಅಲ್ಪದ ಅಂದು ಕುಡ್ಲದಾಗಲ ಕುಡ್ಲಾಡ್ ಫೇಮಸ್ ಬ್ಯಾಂಗ್ಳೂರ್ದಾಗಲ ಬ್ಯಾಂಗ್ಳೂರ್ ಫೇಮಸ್ ಇಂಗ್ಲೆಂಡ್ ತೆಲುಗು ಇಂಡಸ್ಟ್ರಿಡ್ಲ ಅಂಜನೆ ಕಾಮಿಡಿಯನ್ ಆಗಲಿ ಭಾರಿ ಮಲ್ಲ ಲೈನ್ ಉಂಡು ಭಾರಿ ರೆಕಾರ್ಡ್ ಮಾಡ್ತಾನೆ ಅದಾದ ರೆಕಾರ್ಡ್ ದಲ್ಲ 1000 ಪಿಕ್ಚರ್ ಪೂರ ಮಂತನಾಗಲೇರು ಬ್ರಹ್ಮಾನಂದ ಅಂದಕೇಂದಾರ ಏನೋ ಭಾರಿ ದೋಸ್ತಿಯಾರು ಬಟ್ ಎಂಗ್ಲು ಸುಮಾರು ಒಂದು 10-25 ಪಿಕ್ಚರ್ ಒಟ್ಟಿಗೆ ಬಂದ ಸುಮಾರು ಜನ ಬ್ರಹ್ಮಾನಂದ AVS ನಾರಾಯಣ ರಾವ್ ಆಲಿ ಬಟ್ ಪ್ರತಿ ಪಿಕ್ಚರ್ ಆಗಲಿ ಬಟ್ ಇತ್ತೆದಾದ ಬಂಡ ಇತ್ತೆ ಟ್ರೆಂಡ್ ಚೇಂಜ್ ಆಗುಂಟು ಇತ್ತೆ ಮೊನ್ನೆ ಮುರಾಣಿಯನ್ನು 15 ಆಗಸ್ಟ್ 15 ಐ ಡಿಡ್ ಎ ವೆರಿ ಗುಡ್ ಕ್ಯಾರೆಕ್ಟರ್ ಆಯಿ ಇನ್ ದ ಮೂವಿ ಇಂಬೇಕಿಲ್ಲ ಗೀತಾ ಆರ್ಟ್ಸ್ ಅಲ್ಲು ಅರವಿಂದ್ ವಾಲ್ ಪ್ರೊಡಕ್ಷನ್ ಹೊಸತ್ತು ಡೈರೆಕ್ಟ್ರ್ ಪಿಕ್ಚರ್ ಸೂಪರ್ ಹಿಟ್ ಆಯಿ ಐಟಿ ಎನ್ನ ಸೆಕೆಂಡ್ ಹಾಫ್ ಕೂಡ ಎನ್ನ ಕ್ಯಾರೆಕ್ಟರ್ ಹೈಲೈಟ್ ಕ್ಯಾರೆಕ್ಟರ್ ಮಂచి ಕ್ಯಾರೆಕ್ಟರ್ ಪಿಕ್ಚರ್ ಸೂಪರ್ ಹಿಟ್ ಐಟಿದ್ದ ಹೊಸ ಜವಣಿಯರು ರಾಜ್ಕುಮಾರ್ ಅಕಲ್ ಮೆಕ್ಕಲ್ ಬೊಕ್ಕ ಜೂನಿಯರ್ NTRನ ಬಾವೆ ಹೀರೋ ಅಕಲ್ ಎಡ್ಡೆ ಪಿಕ್ಚರು ನನ್ನೆಲ್ಲ 4 ಪಿಕ್ಚರ್ ಅಂಡರ್ ಪ್ರೊಡಕ್ಷನ್ ಉಂಟು ಇತ್ತೆ ಲೇಟೆಸ್ಟ್ ನಮ್ಮ ಕೆ ರಾಘವೇಂದ್ರ ಪುದರ್ಗೇಂದ್ರ ಮೊಲ್ಲ ಆರ್ನ ಡೈರೆಕ್ಷನ್ ಆರ್ನ ಹೋಮ್ ಪ್ರೊಡಕ್ಷನ್ ಆರ್ನ ಅಮ್ಮೇರ್ನ ರೋಲ್ ಪಾಡ್ನೆ ನಾನು ಮೀಸೆ ಪೂರ ದೆತ್ತದು ಆರ್ನ ಅಮ್ಮೇರ್ನ ಆಜಿ ಫಿಟ್ ಸೇಮ್ ವಿನೋದ್ నాకు నువ్వే కావాలని ఆడు షూట్ ఆండి కుదరది తీజారు బడ్జెట్ పిక్చర్ OTT ప్లాట్ఫామ్ అలా అమ్మేర్న స్టోరీ అలా అమ్మేరు భారీ మళ్ళీ డైరెక్టర్ వన్స్ అపాన్ ఎ టైం వసంత మాళిగై తమిళ్ ಒಂದು 25 ಪಿಕ್ಚರ್ ತೆಲುಗು ಒಂದು 25 ಪಿಕ್ಚರ್ ಪ್ರಕಾಶ್ ರಾವ್ PS ಪ್ರಕಾಶ್ ರಾವ್ ಪ್ರಕಾಶ್ ಸ್ಟುಡಿಯೋ ಪೂರ ಇತ್ತು ನದ್ದಾಗಲೇನ ಮಡ್ರಾಸು ಅರ್ನ ಒಂಜಿ ಇತ್ತೆ ಸಾವಿತ್ರಿ ಹೀರೋಯಿನ್ ಇತ್ತಿರತ್ತ ಅರ್ನ ಒಂಜಿ ಮಂದೆ ಇರತ್ತ ಮಹಾನಟಿಯಿಂದ ಅಂಚೆನೆ ಎಂದು ಒಂಜಿ ಬಯೋಪಿಕ್ ಇದು ರೆಡಿ ಆಂಡು ನಾನು ಎನಿ ಟೈಮ್ ದೇ ರಿಲೀಸ್ ಲೀಡ್ ಹೀರೆ ಲೀಡ್ ಮೇನ್ ಕ್ಯಾರೆಕ್ಟರ್ ಅವಳ ಡೈರೆಕ್ಷನ್ ಬೈ ಕೆ ರಾಘವೇಂದ್ರ ರಾವ್ ಹಿರೇಗೆ ಅಂಚನೆ ನಮ್ಮ ಊರ್ದಾದ ದಂಡಲ ಐತಿಹಾಸಿಕ ಪೌರಾಣಿಕ ಅಂಚೆ ಮಲ್ಪೊಡೊಂದುದಲ್ಲ ಉಂಡೆ ಅವು ಪೂರ ಅಂಚದಲ್ಲ ಬತ್ತ ಕ್ಯಾರೆಕ್ಟರ್ ಬರ್ತಾನೆ ಕ್ಯಾರೆಕ್ಟರ್ ಎಡ್ಡೆ ದಿನ ಮಾತ್ರ ಕನ್ನಡ ಪಿಕ್ಚರ್ಲ ಇತ್ತು ಕನ್ನಡ ಪಿಕ್ಚರ್ ಮುರಾಣಿ ರುದ್ರ ಗರುಡ ಪುರಾಣ ಅಂತ ಇದು ಕಟೇರ ಬಂತೆ ಕಟೇರ ಇಸ್ ಎ ಗುಡ್ ಮೂವಿ ದರ್ಶನ್ ಅರ್ನಾಟಿಗೆ ಬೊಕ್ಕ ಇತ್ತು ಒಂಜಿ ರುದ್ರ ಗರುಡ ಪುರಾಣ ಅಂತ ಐಟ್ ಮೈನ್ ವಿಲನ್ ಪಾಡ್ದೆ ಎಡ್ಡೆ ಕ್ಯಾರೆಕ್ಟರ್ ರಿಷಿ ಹೀರೋ ಅವ್ರು ರೆಡಿ ಇತ್ತೆ ರಿಲೀಸಿಗೆ ರೆಡಿ ಆಗ್ಬಿಡು ನಾನೊಂಜಿ ಪಿಕ್ಚರ್ ಡಿಸ್ಕಷನ್ ಆಗುಂಡು ನಮಗೆ ಕ್ಯಾರೆಕ್ಟರ್ ಟಚ್ ಮನ್ಪಣ್ಣೆ ಅಂಚೆ ತುಳುಡ್ದಲೇ ಇದ್ದಾರೆ ತುಳು ಇಂಡಸ್ಟ್ರಿಡ್ದಲೇ ಇದೆ ಕಾಸ್ಟ್ಲಿ ಒಂದು ಕೊಡಿದಾರ ಅಂಚದಲ್ಲ ತಪ್ಪ ಕಾಸ್ಟ್ಲಿ ಇದು ನಮ್ಮ ಪೂರದಿಕ್ಕಿಲ್ಲ ಒಂಜೇ ರೇಟ್ ಪನ್ನೀರ ಬಿಜಾತ ಒಯ್ಗೆ ಏತೈದು ರೇಟ್ ಪನ್ನೋಡು ಆತೆ ರೇಟ್ ಪನ್ನೋಡು ಕಾಸ್ಟ್ಲಿ ಇರ್ತದೆ ತುಳು ನಂಗೆ ವರ್ಕೌಟ್ ಆಬಿಜಿ ಆ್ಯಕ್ಚುಲಿ
ನಮಗೆ ಇತ್ತಿನ ಬಿಸಿ ತೆಲುಗುಡು ಪಿಕ್ಚರ್ ಉಂಡು ನಂಗೆ ಕಂಟಿನ್ಯೂಸ್ ఆయన ಬುಡ್ದು ಪಿರ ತುಳು ಪಿಕ್ಚರ್ಗೆ ಬರ್ತದೆ ಪಿರ ಅವಳು ಪ್ರಾಬ್ಲಮ್ ಆಗ್ಬೋದು ಐಕ್ ಬೇಡ ಏನಾಯ್ತಾ ఇంకా ತುಳು ಪ್ರೊಡಕ್ಷನ್ ಮನ್ಪುನಾಕಲ್ಲ ಸುಮನ್ ಮಂತೇರಿ ಲಾಸ್ಟ್ ಟೈಮ್ ಒಂಜಿ ತುಳು ಮಂತೇರಾರು ಸುಮನ್ ಆರ್ಲ ನಮ್ಮ ಗುಡ್ ಫ್ರೆಂಡ್. ಊರುಡ್ದು ದುಂಬು ಬತ್ತಿಲಕತ್ತ ಇತ್ತೆ ಮಸ್ತ್ ಜನ ಅಂದರೆ ಬೆಳ್ತ ಭಾಷೆಗಂದತ್ತೆ ಕನ್ನಡಗೆ ಬೆಂಗಳೂರಿಗೆ ಇತ್ತೆ ಒಂಜಿ ಶೆಟ್ಟಿ ಗ್ಯಾಂಗ್ ಬೈದಂಡು ಅಕ್ಲಂತದ್ದು ಮಸ್ತ್ ಜನಕ್ಕೆ ಇಂಟ್ರೆಸ್ಟ್ ಉಂಡು ಸಿನಿಮಾಗೆ ಬರೆಯರೆ ಅಂಚೆ ಬರ್ಪನಕ್ಲೆಗೆ ಈರ ಮಸ್ತ್ ಅನುಭವ ಇತ್ತಿನಾರೆ ಇತ್ತೆ ಮುರಂದ ಕತೆ ಅತ್ತು ದುಂಬುದ ಗೊತ್ತುಂಡಿರಾಗೆ ಈರ ದಾದ ಡೆಡಿಕೇಶನ್ ಪೂರ ಎಂಚ ಬೋಡು ಈರಿನ ಸಲಹೆ ದಾದ ಇದು ದಾದ ಗೊತ್ತುಂಡೆ ಕುಡ್ಲದಾಗಲೆಗೆ ಅವು ಎಕ್ಸ್ಪೆರಿಮೆಂಟ್ ಮಾಡಿದ ಆಗಲ್ಲ ಒಂಜಿ ನೇಚರು ಎಂದು ಈ ಫಿಲ್ಮ್ ಇಂಡಸ್ಟ್ರಿ ఉండేది ಇಟ್ಸ್ ಎ ಗ್ಲಾಮರಸ್ ವರ್ಲ್ಡ್ ನಮ್ಮ ಪಬ್ಲಿಸಿಟಿ ಐಕ್ ಆಪನಾಥ ಪಬ್ಲಿಸಿಟಿ ఉండేది ಬೇತೆ ಇಮ್ಮಿಡಿಯೇಟ್ಲಿ ಒಂಜಾ ಕ್ರಿಕೆಟರ್ ಆಡು ಇಜಿನ ಸಿನಿಮಾ ಆ್ಯಕ್ಟರ್ ಆಡು ಇಜಿನ ಪಾಲಿಟಿಷಿಯನ್ ಈ ಮೂಜೆಗೆ ಉಲ್ಲಾಯ್ನೆ ಮಾರ್ಕೆಟ್ ಐಟ್ ಕುಡ್ಲದಾಗಲೇ ಇಂದು ಮಂಡವೆಚ್ಚ ಇದ್ದಂದನ ಒಯ್ಯಟು ಆ್ಯಕ್ಟರ್ ಮತ್ತು ಕುಡ್ಲದಾಗಲೆಗೆ ಒಂಜಿ ಫಿಸಿಕ್ ಪೂರ ಭಾರಿ ಎಡ್ಡೆ ಪುಂಡಾಗಲೇ ನಾ ಕುಡ್ಲದಾಗಲೆಲ್ಲ ಬೊಕ್ಕ ಮಂಡೆ ಆಗಲೆಗೆ ಸ್ಪೆಷಲ್ ಉಪ್ಪುಂಡು ಬೊಕ್ಕ ಸಿಸ್ಟಮ್ ಉಪ್ಪುಂಡು ಅಗ್ಲಡ ಡಿಸಿಪ್ಲಿನ್ ಉಪ್ಪುಂಡು ಅಗ್ಲೆಗೆ ಎಂಚ ವಾ ಕೆಲಸ ಓಲು ಎಂಚ ಮನ್ಪಡು ಒಂದು ಬಂಡದು ಆಗಲೇ ಗೊತ್ತು ಆಯ್ತಾ ಎಕ್ಸ್ಪೀರಿಯನ್ಸ್ ಆಯ್ಬಿಟ್ಟಿಗೆ ಆಗಲೇ ಮಾಸ್ಟರ್ ಆಪಿ ರೈಟ್ ನೆಗ್ಲಿಜೆನ್ಸ್ ಮನ್ಪಿದ್ದೀರಿ ಲೈಫ್ನು ಅಂಚ ಇತ್ತೆ ಪಿದಾಯ್ತು ಕುಡ್ಲದಾಗಲೇ ಬ್ಯಾಂಗ್ಳೂರ್ ಬಂದು ಮೂರು ಟ್ರೈ ಮನ್ಪುನಾಗ ಡೆಫಿನೆಟು ಇನಿಯ ತಂದೆ ಅಲ್ಲ ಎಲ್ಲ ತಂದೆ ಅಲ್ಲ ಕ್ಲಿಕ್ ಆಪಿರ ಆಗಲು ಐದರ್ ಡೈರೆಕ್ಷನ್ ಐದರ್ ಆ್ಯಕ್ಟಿಂಗ್ ಆರ್ ಪ್ರೊಡಕ್ಷನ್ ಸುಮಾರು ಜನ ತುಳು ಪ್ರೊಡ್ಯೂಸರ್ಸ್ చాలా సుమారు లేరు మళ్ళీ అంచేది పునగా ఎన్న అడ్వైస్ వర్క్ హార్డ్ యూ విల్ గెట్ ద రిజల్ట్ టుడే ఆర్ టుమారో డోంట్ గివ్ అప్ పిక్చర్ డే ఎన్న మగక్కిల పనుపునంచాను ప్రాక్టీస్ కీప్ రెడీ యూ విల్ క్లిక్ అండి ఎన్న మగలైతే రెడీ అయితే పిక్చర్ మళ్ళీ మగి ఇంచి ಸುಮಾರು ಜನ ಬೇರೆ ಪೂರಕ್ಕೆಲ್ಲ ಕ್ಲಿಕ್ ಆಗೊಂದಿಲ್ಲೇರಿ ಇವನ್ ಫಸ್ಟ್ ಕನ್ನಡ ಯಾನು ಎಂಕಲನ ಎಂಟ್ರಿ ದಪ್ಪಾಗ ಸುಮಾರು ಜನ ಇತ್ತಿರಲ್ಲ ಅಂಡ ಇತ್ತೆ ಇದು ಡಬಲ್ ತ್ರಿಬಲ್ ಆತಿರ್ತದೆ ಯಾಕಂಡ ಇಟ್ ಈಸ್ ಎಂಟರ್ಟೈನ್ಮೆಂಟ್ ಬಿಸ್ನೆಸ್ ಗೊತ್ತಾಗತ್ತೆ ಬಕ್ಕ ಒಂಜಿ ಫೇಮಸ್ ಸಾಫ್ಟ್ವೇರ್ ಪಬ್ಲಿಸಿಟಿ ಒಂದು ಶೋ ಬಿಸ್ನೆಸ್ ಅಂಚೆನೆ ದುಂಬು ಕುಡ್ಲಾದ ಬಾಂಬೆ ಹೋದು ಸೆಟ್ಲ್ ಆಯ್ನಾಗಲ್ಲ ಇನ್ನು ಹಿಂದಿ ಫಿಲ್ಮ್ ಟಾಪ್ ಇಡಲೇರು ಡೈರೆಕ್ಟರ್ ಆ್ಯಕ್ಟರ್ನಾಗಲಿ ಆ್ಯಕ್ಟ್ರೆಸ್ನಾಗಲಿ ಪೂರ ಟಾಪ್ ಇಡಲೇರು ಸೊ ಡೆಫಿನೆಟ್ಲಿ ಕುಡ್ಲಾ ಪಂಡ ಒಳ್ಳೇತೆ ಒಂಜಿ ಏನೋ ಕರ್ನಾಟಕಡೆ ಒಂಜಿ ಮೇನ್ ಹಬ್ ಫಾರ್ ಇಂಡಸ್ಟ್ರಿಯಲಿಸ್ಟ್ ಆಡು ವೆರಿ ಸಕ್ಸಸ್ಫುಲ್ ಆ್ಯಕ್ಟರ್ನಾಗಲು ಕೂಡ ವೆರಿ ಸಕ್ಸಸ್ಫುಲ್ ಡೈರೆಕ್ಟರ್ನಾಗಲು ಕೂಡ ರೋಹಿತ್ ಶೆಟ್ಟಿ ಕನ್ನಡಲ್ಲ ಸುಮಾರು ಜನ ಈವನ್ ಕ್ಯಾಮ್ರಾಮ್ಯಾನ್ ಮ್ಯೂಸಿಕ್ ಡೈರೆಕ್ಟರ್ ನಮ್ಮ ಗುರು ಕಿರಣ್ ಆರ್ಲ ಕುಡ್ಲದಾರೆ ಕುಡ್ಲದಕಲು ಈಸ್ ಅ ಇಮೋಷನ್ ಅಂಚನೆ ಬುಕ್ಕ ಅಕಲು ಓಲ್ ಪೋಂಡಲ್ಲ ಅದು ಅದೇ ಗೊತ್ತಲ್ಲ ಅಕಲ ಕೋಆರ್ಡಿನೇಷನ್ ಎಡ್ಡೆ ಪೋಂಡು ನಮ್ಮೈತೆ ಕುಡ್ಲದಕಲಿಂದ ಮಾಡೋದು ಒಂಜಿ ಗ್ಯಾಂಗ್ ಪೂಜಿ ಅಕಲು ಪೂರ ಇದು ಬ್ಯಾಂಗ್ಳೂರಲ್ಲಿ ರೀ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಹಿಟ್ ಅವರಲ್ಲ ಅಕಲು ಕರೆಕ್ಟ್ ಕುಡ್ಲದಕಲೆ ಹೆಂಗಿಲ್ಲ ಕುಡ್ಲದನೇ ಹೀರೋಗೆ ಮನ್ಬಿಡ ಅಂಚದ ಮೂಲು ಇತ್ತಿನ ಪೂರ ಇದು ಗುರು ಕಿರಣ್ ಫಸ್ಟ್ ಪಿಕ್ಚರ್ ಉಪೇಂದ್ರ ಆರು ಬಾರಿ ಎನ್ಕರೇಜ್ ಮಾಡ್ತೇವೆ ಅಂದರೆ ಕನ್ನಡ ಪಿಕ್ಚರ್ ಮಲ್ಲ ಹೀರೋನಾಗಲು ಲೇರು ಮಲ್ಲ ಹೀರೋನಾಗಲು ಶಿವರಾಜ್ ಕುಮಾರ್ ಲೇರು ಸುದೀಪ್ ಲೇರು ದರ್ಶನ್ ಲೇರು ಒಕ್ಕ ಉಲ್ಲೇರು ಸುಮಾರು ಜನ ಬಾಕಿದಾಗಲು ಪೂರ ಲೇರು ಹೀರೋಯಿನ್ ಹಾಕಲ್ಲ ಅಂಚನೆ ಸುಮಾರು ಜನ ಮತ್ತು ಸುಮಾರು ಶೆಟ್ಟಿ ರೈ ಹೀರೋಯಿನ್ ಹಾಕಲು ಬೈದೇರು ಇವನ್ ತೆಲುಗುಡ್ಲ ಅನುಷ್ಕಾ ಶೆಟ್ಟಿ ಅಂಚಿನಾಗಲು ಬೊಕ್ಕ ಕೃತಿ ಶೆಟ್ಟಿ ನೇಹಾ ಶೆಟ್ಟಿ ಸುಮಾರು ಜನ ಲೇರು ಸೊ ಕುಡ್ಲ ಪಂಡ ಈ ಫೀಲ್ಡ್ ಎಕ್ಸ್ಪ್ಯಾಂಡ್ ಆವಂದೇ ಉಂಡು ಒನ್ ಡೇ ಆರ್ ಅನದರ್ ಡೇ ಡೆಫಿನೆಟ್ ಒಂಜಿ ಕುಡ್ಲ ಒಂಜಿ ಡಾಮಿನೇಷನ್ ಫಿಲ್ಮ್ ಇಂಡಸ್ಟ್ರಿ ಕೂಡ ಇವನ್ ದೋಸ್ ಟೈಮ್ ಆಲ್ಸೋ ನಮ್ಮ ಅರ್ಧ ಸತ್ಯ ಪ್ರೊಡ್ಯೂಸರ್ ಆರ್ ಆ್ಯಡ್ ಲ್ಯಾಬ್ ಮನೋರಣೆ ಆರು ಪೂರ ಆಗಲು ಪೂರ ಕುಡ್ಲದಾಗಲಿ ಸೊ ಪೋಯಿನಾಗಲ ಕುಡ್ಲದಾಗಲಿಗೆ ನಾಟ್ ಓನ್ಲಿ ಫಿಲ್ಮ್ ಮಾತ್ರ ಪಾಲಿಟಿಕ್ಸ್ ಇಂಟ್ರೆಸ್ಟ್ ಉಂಡು ಇಂಡಸ್ಟ್ರಿ ಇಂಟ್ರೆಸ್ಟ್ ಉಂಡು ಸೊ ವೆರಿ ಇಂಟ್ರೆಸ್ಟಿಂಗ್ ಪೀಪಲ್ ಕುಡ್ಲ ಸೊ ಅಂಚಿನ ಒಂಜಿ ಜಾಗದ ಬತ್ತನೆಗೆ ಎಂಕಲ ಒಂಜಿ ಹೆಮ್ಮೆ ಉಂಡು ನಾನು ಐ ಆಮ್ ಆಲ್ಸೋ ಇನ್ ದ ತೆಲುಗು ಇಂಡಸ್ಟ್ರಿ ಈವನ್ ಮೈ ಕಿಡ್ಸ್ ಆರ್ ಗೋಯಿಂಗ್ ಟು ಬಿ ಇನ್ ಇಂಡಸ್ಟ್ರಿ ಸೊ ವಿ ಬೇಸ್ ಒಂಜಿ ಕುಡ್ಲ ಅಂಚದೊಂದು ತುಳು ಪಾತ್ರನಾಗ ಈವನ್ ಇತ್ತೆ ಮುರಾಣಿ ಅಮೇರಿಕಾದ ಒಂಜಿ 100 ಜನ ಬತ್ತೇರಿ ಬೀಗ ಬಂಡದೆ ಬಾಂಡ್ಸ್ ಗಾಲ್ಫ್ ಅಸೋಸಿಯೇಷನ್ ಬಂಡದು ಮೂಲು ಬ್ಯಾಂಗ್ಳೂರಡೆ ಮಂತದ್ದು ಪೋಯಿರಾಗಲ್ಲ ಅಮೇರಿಕಾದ ಬತ್ತದಿಲ್ಲ ಅಂಚಿನ ಪೂರ ಕೆಲವು ಈವೆಂಟ್ ಅನ್ನಾಗ ನಮ್ಮ ಪೋಪ ಪಾತೇರಿಯರ ತಿಕ್ಬೇರು ಪೂರಕ್ಕೆಲ್ಲ ಎಕ್ಸ್ಪೀರಿಯನ್ಸ್ ಗೊತ್ತಾಪುಂಡು ನನ್ನ ದಾದ ಉಂಡು ಲಾಸ್ಟ್ ಲೈಫ್ ಉಂಡು ದಾದ ಉಂಡು ಪಲ್ಲೆ ಓನ್ಲಿ
ನಮಗೆ ಬನ್ನಾಗ ದಾಲ ಕೊನದ್ದು ಬರ್ಬುಜ ಪೋನಾಗಲ ದಾಲ ಕೊನೆ ರಜಿ ಬಟ್ ನಡುಟು ಈ ಸಂಘರ್ಷ ఉండదు ಬದುಕದ ಸಂಘರ್ಷ ಎಡ್ಡೆಲಪ್ಪಡು ಪಡಿಗೆಲಪ್ಪಡು ಕಷ್ಟಲಪ್ಪಡು ಸುಖಲಪ್ಪಡು ಸೊ ಐಕ್ ಕರೆಕ್ಟ್ ಟ್ಯೂನ್ ಅದು ನಮ್ಮ ಬದುಕಡಪ್ಪಡು ಬೊಕ ಪೋನಾಗಲ ದಾಲ ಕೊನೆ ರಜಿ ಡಿಮ್ ಏಪ ಪೋಪುಂಡು ಏಪ ಬರ್ಪುಂಡು ಪನ್ಯಾರ ಸೊ ಜೋಕ್ಲ ಬಗ್ಗೆ ಪನ್ನಾಗ ಒಂಜಿ ಬುಡ್ದು ಪೋಂಡು ಯಾಕಡ್ಲ ಆರ್ಟಿಸ್ಟ್ ಅವಂದುಲ್ಲೇರು ಪಂಡಾರೆ ಜೋಕ್ಲ ಬಗ್ಗೆ ಫ್ಯಾಮಿಲಿದ ಬಗ್ಗೆ ಪನ್ಲೆ రెండు ఆను జోకులు ಒಂಜಿ ಬುಡದಿ ಇಂಕ್ಲನ ಎಲ್ಲಿಯ ಫ್ಯಾಮಿಲಿ 4 ಜನ ತಪ್ಪ ಎನ್ನ ಬುಡದಿನ ಬುದರ್ ವೇದಿ ತಾಂದು ಮಲ್ಲ ಮಗನ ಬುದರ್ ಆನಾಗ್ ಎಲ್ಲಿಯ ಮಗನ ಬುದರ್ ಅಯಾಗ್ ಮಲ್ಲ ಮಗೆ ಡಿಗ್ರಿ ಮಂತದೈತೆ ಈಸ್ 100% ಇಂಡಸ್ಟ್ರಿಗೆ ಪೋಪುನೇಟ್ ರೆಡಿ ಆವಂದಿಲ್ಲ ఒక ಎಲ್ಲಿಯ ಮಗೆ ಈಸ್ ಎ ಲಾಯರ್ ಈಸ್ ಡೂಯಿಂಗ್ LLM ಐತೆ ಫೈನಲ್ ಇಯರ್ ಮುಗಿಯೋದು ಸೊ ಮಲ್ಲ ಮಗೆ ಕೋರ್ಸ್ ಅದನ್ನ ಮಂತೋಯಿದೆ ಅಂದ ಈಸ್ ಟ್ರೈನ್ಡ್ ಬಾಂಬೆಡ್ ಪೂರ ಇತ್ತನ ಪೂರ ಟ್ರೈನಿಂಗ್ ಆದೈತೆ ರೆಡಿ ಆದಿಲ್ಲ ಐತೆ ಮೇ ಬಿ ಲಾಂಚಿಂಗ್ ಐಟಿ ಸೇಮ್ ಐಟಿ ನಮ್ಮ ಲೆಕ್ಕನೆ ಈಸ್ ಯಂಗ್ 24 ಇಯರ್ಸ್ ಬಕರಿ 23rd ಇಯರ್ ಕನ್ನಡ ಮನ್ಪರ ತೆಲುಗು ಅನ್ಪರ ಪ್ಯಾನ್ ಇಂಡಿಯಾ ಅಂಚಿಲತ್ ಪೂರ ಪ್ಯಾನ್ ಇಂಡಿಯಾ ಆ್ಯಕ್ಷನ್ ಪಿಕ್ಚರ್ ರೆಡಿ ಆവുന്നുണ്ട് ಸ್ಕ್ರಿಪ್ಟ್ ಏಪ ಲಾಂಚಿಂಗ್ ಎಂದು ಪೂರ ಡಿಸೈಡ್ ಆಗಿದೆ ಡೈರೆಕ್ಟರ್ ಪೂರ ಒಂಜಿ 2-3 ಡೈರೆಕ್ಟರ್ನ ಸ್ಟೋರಿ ಫೈನಲ್ ಆದನು ಪಂಡ ಪ್ರೊಡ್ಯೂಸರ್ ಒಂದು ಬೇಸ್ ಎಡ್ಡೆ ಬೋರ್ಡು ಪಂಡದು ಗೊತ್ತಾಣದು ರಿಲೀಸಿಂಗ್ ಆವಡು ಒಂಚ ಪಬ್ಲಿಸಿಟಿ ಆವಡು ಅಂಚ ಆಯ್ಕೆ ಪ್ರಾಮಿನೆನ್ಸ್ ಕೊರತು ಇತ್ತೆ ದುಂಬುದಲ್ಲ ಇಜ್ಜಪ್ಪ ಯಾನ ಎಲ್ಲ ಮಗನ ಬಿಚ್ಚರಡಿ ಇತ್ತೆ ಮನ್ಪೇರಜ್ಜಿ ಏಪನ ಪಕ್ಕ ಮನ್ಪುಗ ನಮ್ಮ ತೂನೋಡ ಪಡತೆ ಅಮ್ಮಗೆ ಫಸ್ಟ್ ಪಿಕ್ಚರ್ ಒಟ್ಟಿಗಿತ್ತಿನ ಅಂಚ ಆಬ್ಜಾವು ಓಕೆ ಸರ್ ಇರನ ಬಿಸಿ ಟೈಮ್ ಇಡ್ಲ ಇದು ಪಾತಿರ್ನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಕುಡ್ಲದಕ್ಲಿಂದ ಪೂರೆಲ್ಲ ಪರವಾದ ಇರೆಗ್ ಸೊಲ್ಮೇಲು ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಅದೇ ನಮಸ್ಕಾರ ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನ ಕುಸಲ್ದಾರಸೆ ಒಂಜಿ ಚಾನಲ್ ದಯ ಬಂದಾಗ ಕುಡ್ಲದಕ್ಕಲು ಪಂಡಿಗೆ ಕುಡ್ಲಡಿತಿನಕ್ಲೆ ಕುಡ್ಲದಕ್ಕಲು ಪಂಡ ಗೊತ್ತಾಪು ವಿದಾಯ ಬೈವಾಗ ಕುಡ್ಲದಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡದ ಒಂಜಿ ಪೊರ್ಲದ ಚಾನಲ್ ಯೂಟ್ಯೂಬ್ ಮಾತ ಬೈದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಳ್ಳಲಕ್ಕಲ ಭಾವನೆಲು ಕುಳ್ಳಲಕ್ಕಲು ಕಲಾವಿದರು ಕುಳ್ಳಲಕ್ಕಲ ಸಾಧನೆ ಬೊಕ್ಕ ಕುಳ್ಳಲಕ್ಕಲು ಮೂಲ ಎಂಜಿನ ಮಂತೊಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿತು ಬೆಂಗಳೂರು ಅವಾರ್ಡು ಅತ್ತನ ಬಿದಾಯ ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ ಒಂಜಿ ತೂದು ಒಂಜಿ ಗಂಟೆ ಉಂಡ ಗಂಟೆ ನಾಲ್ಕೇರಂದ ಅಕಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನ ಚಾನಲ್ ಎಂಕ್ಲ ಕೆಲವು ಪಾಡೊಂದು ಪೇರೇಟ್ ಐನ ತೂಲೆ ಎಂಕ್ಲವ್ರ ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಬೇರೆ ಚಾನಲ್ ವರ್ಕ್ ಮಾಡ್ಕೊಂಡಾಗ ಎಂಕ್ಲಾಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಪೇರು ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲಕ್ಕಲು ನಮಸ್ತೆ Kudla International City, Kudla Dakul is our emotion. Please like, subscribe and share this channel. Thank you. ಕುಡ್ಲದಕ್ಕಲು ನಮ್ಮ ಇಮೋಷನ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಲೈಕ್ ಇಟ್ Kudla is our city. Kudladakulu is our emotion. Kudladakulu.